ಮಾತೆರೆಗಳ ನಮಸ್ಕಾರ. ಬಂದಲಿ ನಮ್ಮ ತುಳುನಾಡದ ಆಚಾರ ವಿಚಾರ ಸಂಪ್ರದಾಯ ಪದ್ಧತಿಲೇ ಒಂಜಿ ವಿಶೇಷವಾದ ಬಹುಶಃ ಪ್ರಪಂಚದ ಬೇತೆ ಒವ್ವೇ ಕಡೆಟ್ಲ ತಿಕ್ಕಂದಿನಂಚಿತರು ಅಂಚನೆ ಈ ಜಾಗಡ್ ನಡಪುನಂಚಿತ್ತಿನ ಪವಾಡ ಇಸ್ಮಯ ಇಚಿತ್ರಲ್ಲ ಬಾರಿ ಒಂಜಿ ವಿಶೇಷವಾಯಿನವು ಕೇನ್ನ ಕಲೆಗೆ ಖಂಡಿತವಾದ ನಂಬರ್ ಯಾವನ್ನಕಲು ಅತ್ತಂದಂಡ ಕಣ್ಣಿಡು ತೂಂಡಲ ನಂಬರ್ ಆವಂದಿನ ಎತೋ ಕಥೆಕಲು ಮುಲ್ಪೌಂಡು ಅಂಚಿತ್ತಿನ ಒಂಜಿ ವಿಶೇಷವಾದ ಕಥೆನೇ ನಮ್ಮ ಇನಿತ ಈ ಎಲ್ಲ ಕಥೆ. ತುಳುನಾಡದ ಭಾಷೆ ಬದುಕು ಪರಂಪರೆನೇ ಬಾರಿ ವಿಶೇಷವಾಯಿನವು. ಮುಲ್ಪದ ಸಂಪ್ರದಾಯ ನಂಬಿಕೆಲು ಒವುಲ ಗೊಡ್ಡು ಅತ್ತು ಪೊಟ್ಟು ಅತ್ತು ಐತ ಪಿರಾವುಡು ಒಂಜಾತ ಸತ್ಯರು ಸತ್ವಲು ಉಂಡು. ವಿಜ್ಞಾನದ ಸೂತ್ರಗು ತಿಕ್ಕಂದಿನಂಚಿನ ಕಾರ್ನಿಕೊಲ್ಲ ಉಂಡು. ಅಂಚಿತ್ತಿನ ನಂಬೊಳಿಗೆದ ಕಲೆ ಕಾರ್ಮಿಕದ ಜಾಗದ ಕಥೆನೇ ನಮ್ಮ ಇನಿತ ಎಲ್ಲ ಕಥೆನೆ. ಈ ಜಾಗಡು ಒಂಜಿ ಶಕ್ತಿ ನಿಲಯಾತನು ಅಂಚ ನಿಲಯಾತಿನ ಶಕ್ತಿ ಇಡೀ ಊರುನೇ ಕಾತೊಂದುಂಡು. ಈ ಜಾಗಗ ಭಕ್ತಿಡು ಬತ್ತದ ನಟ್ಟೊಂಡೆರಡ ಈ ಸಾನ್ನಿಧ್ಯೋಗು ಬತ್ತದ ಪ್ರಾರ್ಥನೆ ಮಲ್ತೆರಡ ಎನ್ನಿನ ಕಾರ್ಯ ಜಯ ಆಪುಂಡು ಪಂಪಿನ ನಂಬುಲಿಗೆ ಉಂಡು. ಏರ್ಲ ನಂಬರೆ ಸಾಧ್ಯ ಇಜ್ಜಾಂದಿನಂಚಿತ್ತಿನ ಪಾವಾಡುಲು ಮೂಲು ಅವೇತೋ ನಡತೊಂದೇ ಉಂಡು. ಈ ಜಾಗಡಿ ಈ ಶಕ್ತಿ ಮಲ್ತೊಂದುಪ್ಪುನಂಚಿತ್ತಿನ ಪಾವಾಡಲು ರಾಸಿ ರಾಸಿ ಉಂಡು. ಅವೇನು ಮುಲ್ಪದ ಜನಕುಲು ನಿಚ್ಚ ನೆಂಪು ಮಲ್ತೊನು ಬೇರೆ. ಈ ಶಕ್ತಿ ಈ ಒಂಜಿ ಜಾಗಗ ಬೈದಿನ ಪಿರೌಡ್ಲ ಒಂಜಿ ವಿಶೇಷವಾದ ಕಥೆ ಉಂಡು. ಅವೇನು ಅಕಲ್ನ ಬಾಯಿಡೆ ಕೇಂಡಪುರ ಅಜ್ಜೇರನೊಟ್ಟಿಗೆ ಬರ್ಪುನಿ ಕೋಲಡು ತೂಪಿನಿ ಕೋಲ ತೂಪಿನಿ ಅಜ್ಜೇರು ಕಲಶ ಮಾತ ದುಂಬು ಮೂಜಿ ದಿನ ಕೋಲ ಅಂಡ ಐದು ದುಂಬುದ ದಾನಿ ಕಲಶ ಪಂಡಾರು ಒಪ್ಪಿನಿ ಪಂಡಾರು ಶುದ್ಧ ಒಪ್ಪಿನಿ ಕಲಶ ನವಕಾದು ದೈವ ಕಲಶ ದೈವ ಮಾತ ಆಪುನಿ ಅಪಗ ಎನ್ನ ಅಜ್ಜೇರು ಪುನಕ ಯಾನ ಬಂದಿತ್ತೆ ಐದು ಬಗ್ಗೆ ಆರು ಅಜ್ಜೇರು ಕಾಲಾನಂತರಡು ಎನ್ನ ಅಮ್ಮೇರು ಬಂದಿತ್ತೇರು ಅಮ್ಮೇರು ಬಂದಾಗಲ್ಲ ಯಾನು ಬರುತ್ತೆ ಯಾನು ಹೆಂಗೆ ಪಕ್ಕ ಆದಾಯ ಕಚೇರಿ ಇನ್ಕಮ್ ಟ್ಯಾಕ್ಸ್ ಆಫೀಸರ್ ಹಿಂಗೆ ಕೆಲಸ ಕೆಲಸ ಇತ್ತಿರಲಿಲ್ಲ ಎನ್ನ ಎಂಚಿನ ಮೂಲ ಎಂಕಲ್ನ ಎಂಚಿನ ವೃತ್ತಿನ ಬುಡ್ತು ಬರೋದಿತ್ತು ಸಾಧ್ಯ ಇತ್ತು ನಾತು ಅಂಚನೆ ಅಜ್ಜೇರ್ ಅಮ್ಮೇರು ನೊಟ್ಟು ಬಂದಿತ್ತೆ ಅಮ್ಮೇರಿಗಳ ಅಸೌಖ್ಯ ಅಸಾಧ್ಯ ಅನ್ನಕ ಪಕ್ಕ ಯಾನು ಮೂಳು ಬಂದಿತ್ತೆ ಎಂಕಲ್ ಪಂಡ ಮೂಳು ಎಂಕಲಿಗೆ ತಂತ್ರಸ್ಥಾನ ಕಣಿಲ ಸ್ಥಾನಡು ಎಂಕಲಿಗೆ ತಂತ್ರಸ್ಥಾನ ಕಣಿಲ ಗಿರಿ ಪಂಡ ಇತ್ತಲ ಎಂಕಲಿಗೆ ನೆನಪಾಪುಂಡು 32 33 ಮುಟ್ಟು ಮಿತ್ತು ಬೋರ್ಡ್ ಆ ಗಿರಿ ಪಂಡ ಎಂಚಿನ ಕೋಲ ಆನಗ ತಿರ್ತಿ ಬತ್ತಿರ ಮನಗ ಆ ಸಂಭ್ರಮನ ಅವೇನು ಪಣ್ಯಾರ ಎಂಕ ಇತ್ತರಿಗೆ ಅವು ರೋಮಾಂಚನ ಆಪುಂಡು ಆಲೋಚನೆ ಮಾಡ್ಪುನಗ ಎಂಕಲು ಬರಂದಿತ್ತ 32 ಮುಟ್ಟು ಮಿತ್ತದ ಕೆಳಗಿರಿ ಏರೋಡು ಒಂಜಿ ಬೇರೆ ನರಸಿಂಹಳ್ಳಿಯರು ಅಮ್ಮೇರು ಅಜ್ಜೇರು ಪುನಗ ಅಮ್ಮೇರು ನರಸಿಂಹಳ್ಳಿರ ಅಮ್ಮೇರು ಕೊರಗಣ್ಣ ಹೊಳ್ಳಿಯರಿಂದ ಪಣಿಪಿನಾರಿಗೆ ವೆಂಕಟರಮ ಹೊಳ್ಳಿಯರಿಂದ ಅನ್ನ ಪುದಾರ್ ಆರ್ಲ ಅಜ್ಜೇರ್ಲ ಒಂಜಿ ಬರಟಿ ಬಲ್ತಮೈಟಿ ಹೊಳ್ಳಿಯರಿ ದತ್ತಮೈಟಿ ಎಂಕಲ್ನ ಅಜ್ಜೇರು ಅಡಿ ಪಕ್ಕ ನರಸಿಂಹ ಹೊಳ್ಳಿಯರಿ ಎನ್ನ ಅಮ್ಮೇರು ನರಸಿಂಹ ಹೊಳ್ಳಿಯರಿ ಯಾನು ಎಂಕ ಏತೋ ಮಲ್ಲಾರು ಆಂಡಲ ಐತಾಳ್ರೆ ಪಂಡ ಅಕ್ಕಳಿಗೆ ಆರೇನ ಕುಲಪುರ ಇತ್ತಲ್ಲ ಯಾನೆ ಅಂಚಾದ ಪುನಕ ಆತ ಮರ್ಯಾದೆ ಕುರಿತಾರು ಪಾತನ್ನು ತೇರಿ ಅಂಚಿತ್ತಿನ ನರಸಿಂಹ ಹೊಳ್ರು ಎಡ್ಡೆ ವಾಗ್ಮಿ ದೈವ ಆರು ಪಂಡ ಆತು ಒಂಜಿ ಆರನ ಪಾತ್ರೆಗೆ ಆತ ಬೆಲೆ ಇತ್ತು ಅರ್ಥ. ಈ ಕುಡುಂಬೂರು 4 ಸ್ಥಾನ ಪಂಡ 4 ದೈವಗಳು 4 ಜಾಗಕ್ಕೆ ಬೋದು ಪೊಗ್ಗಿನ ಜಾರಂತಾಯೆ ಪೊಳ್ಳೆರ ಚಾವಡಿ ಕಾಂತೇಲ್ ದುಮಾದಿ ಅಡಪೆರೆ ಚಾವಡಿ ಸಾರಾಳ ಪಟ್ಟು ದುಮಾದಿ ಕಾಮರೈ ಚಾವಡಿ ಪಿಲ್ಚಾಂಡಿ ಕುಡುಂಬದ ಗುತ್ತು 4 ಆಡಿ ಆಂಡಲ ಮುಖ್ಯ ಹೊಳ್ಳೆರ ಚಾವಡಿ ಮಾತೆಲ್ಲ ಸೇರಿದು ಸಭೆ ಸೇರಿದು ಪಂಚಾಯತಿ ಮಲ್ತದು ಕೋಲ ಎಂಚ ನಡಪಡೋದು ಬಂದು ಅದು ಮುಳ್ತುಡ್ತು ಪೋಪಿನಿ ಒಳಗೆ ಕಳ್ಳ ಸ್ಥಾನಕ್ಕೆ ಅವಳು ಪೋದು ಮಾತ ಒಂದು ಜನ ಪಜ್ಜಿರೆ ಮಾತು ಬರ್ಪಣ ಅవి ಮಾತ ಕೆತ್ತು ಲಾಕಿ ಮಲ್ತದು ಮತ್ತು ಕ್ರಮ ಪ್ರಕಾರ ಮಾತ ಮಲ್ತದು ಅದು ಐದು ಪಕ್ಕ ಎಂಚಿನ ಮಪ್ಪನಿ ಪಂಪಿನ ವಿಷಯ ಮುಳ್ತುಡ್ದೇ ಪೋಡು ಮಾತೇರಲ್ಲ ಹೊಳ್ಳೆರು ಪಂಡಾಂಡು ಹೊಳ್ಳೆರನ್ನ ಪಾತ್ಯಾರನ್ನು ಮೀರಿನಕ್ಕೂ ಏರ್ಲ ಇದ್ದಿಜ್ಜರು ದುಂಬದಾನಿ 4 ಜನ ಕೋಲಾಪನಿ ಪೋಯ್ದ ಪುಣ್ಣಮೆದು ದುಂಬದಾನಿ ಇಂಚನ ಒಂದು ಸುರುತ ಕೋಲ ಪುಣ್ಣಮಿದಾನಿ ಜಾರಂತಾಯ ಕೋಲ ಮನದಾನಿ ಪಿಲ್ಚಾಂಡಿ ಕೋಲ ಇಂಚನ ನಡೆದೊಂದಿತ್ತುಂಡು ಯಾನ ಕಲಶ ಮಾತ ಯಾನ ನಡವನಿ ಬತ್ತೊಂದು ಯಾನ ಕಲಶ ಮೈತೊಂದಿತ್ತೆ ಬಂಡಾರ ಚಾವಡಿ ಪಕ್ಕ ಮುಳ್ತುಡ್ದೇ ಪೋಯ್ತೀನಿ ಮುಳ್ತುಡ್ದು ಹೊಳ್ಳೆರನ್ನ ಚಾವಡಿದೆ ಮೂಳು ಪ್ರಾರ್ಥನೆ ಮಾಡ್ತದ್ದು ಪೋಂದಿತ್ತೀನಿ ಇಂಚನ ಬಂಡಾರ ಮಾತ 5 ಪಕ್ಕ ದಾನಿ ಅಂಡು ಬಂದು ಕೆಂಡ ಮೂಳು ಮಾತ ಎಕ್ವಾರೆ ಅನಗ ಚಾವಡಿನ ಅವಳೇ ಮಳ್ತೇರು ಊಳು ಕಣ್ಣ ಸ್ಥಾನ ಗಿರಿದ ತಿರುತುಡೆ ಬಂಡಾರ ಚಾವಡಿಯಿಂದ ಮಳ್ತೇರು ಅವಳೇ ಎಂಕಲು ಪೋದು ಕಲಶ ಮಾತ ಮೈತದು ಅಲ್ಲ ಕಲಶ ಮಿತ್ತು ಮಲ್ಪುನಿ ಅವಳು ಮಾತ ಪ್ರಾರ್ಥನೆ ಮಾಡ್ತದ್ದು ಬಂಡಾರ ಪಿದಾಡದು ಕಿರಿಕಿ ಏರಿದು ಅವಳು ಏರ್ನಾಗ ಮಾಡಿಚಿರಿ ಬರ್ತದೆ ಏರುನಿ ಏರಿಕೊಂಡು ಎಂಕಳು ಕಲಶ ಮಾತ ರೆಡಿ ಆಪುಂಡು ತಯಾರಾಪುಂಡು
కొంచెం అణు తెప్పుని కలశం అయిపోయింది ఇంకిద్దరు దుమ్ము దాని తొడರದ బలి మాత ఆపిన అని ఆపిని మన దాని సురత కోల జుమావతి కోల మన మధ్యదాన ದಿನ ನಡುಗಂದಾಯದ ನಿಯಮ ಕಡಿತದಾನಿ ಪಿಲ್ಚಾಂಡಿ ಇಂಚ ಮಾತ್ರ ನಡುತ್ತೊಂದು ಇತ್ತುಂಡು 94ನೇ ಇಸವೀಡು ಫೆಬ್ರವರಿ ತಾರೀಕು 27ನೇ ದಿನ 24, 25, 26, 27 4 ದಿನ ಕೋಲ ಅವಡು ಒಂದು ಜಾರಂತಾಯ ಕೋಲ ಆತನು 24ನೇ ತಾರೀಕು 27ನೇ ತಾರೀಕು ಯಾನು ಬರಡು ಯಾನು ಒಂಜು ಕಡೆ ದುರ್ಗಾ ನಮಸ್ಕಾರ ಪೂಜೆ ಆದ್ರೆ ರಾತ್ರಿ ಬರ್ಪಿನಿ ಅಡಿಗೆ ವರ್ತಮಾನ ಬತ್ತುಂಡು ಮಧ್ಯಾಹ್ನಕ್ಕೆ ಒಂಜು ಗ್ರೂಪ್ ತಗೊಳ್ಳು ಆತ ಭಂಡಾರದ ಮಾತ ಒಂದೇನು ಮಾತ ಏರು ದಿನ ಅವು ಎಂಕಲ ಇಡೀ ಈ ನೇಮದ ಒಂಜಿ ಇತಿಹಾಸಡೆ ಅಂಚಿತ್ರ ಒಳ್ಳ ನಡತಿಜ್ಜಿ ಎಂಕ್ ಬಕ್ಕ ವರ್ತಮಾನ ಮನದಾನಿ ಬಕ್ಕ ಮನದಾನಿ ಬತ್ತು ಎಂಕಲು ಮಾತೆಲ್ಲ ಸೇರಿದ ಮೂಳು ಕಳ್ಳ ಗಿರಿಗೆ ಏರಿದು ಅಪಗ ಏರಿ ಮಂಚ ಇತ್ತಂಡು ಮಂಚ ಕೊಂಡ್ಬೋತಿದ್ದಾರೆ ಅಪಗ ಮಂಚ ಇತ್ತಂಡು ಭಂಡಾರ ಏದಿನ ಅವಳು ಎಂಚಿನ ಮಾತು ಇತ್ತು ನಾವು ಮಾತು ಕೊಂಡ್ಬೋತೀನಿ ಬೊಕ್ಕ ಕಾಲಕ್ರಮೇಣ ಮಂಚೆಲ್ಲ ಕೊಂಡ್ಬೋಯರಿಗೆ ಆಕರ್ಷಣೆ ಮಾಡ್ತದೆ ಅವೆಂತ ಗೊತ್ತಿ ಎಂಕಲು ಗೊತ್ತು ಯಾರ ಮಾಡ್ತಾರೆ ಈ ಪ್ರಕಾರವಾದ ಎಂಕುಳ ಕಣ್ಣೀರು ಜಪ್ಪಡ ಅದ್ರಲ್ಲಿ ಬೈದಿಂಡು ಐದು ಪಕ್ಕ ಎಕ್ವೈರ್ ಆಂಡು ಮಾತ ಜಾಗೆಲ್ಲ ಪೋಂಡು ಜಾಗಿ ಓಡು ತೂರು ಸಾಧ್ಯಜ್ಜಿ ಅಂಚಿತ್ತಿನ ಸಮಯ ಮಾತ ಆತಂಡು ಆಂಡ ಪೊಳ್ಳೆರಿನ ಚಾವಡಿ ಉರಿದಿಂಡು ಈ ಜಾಗ ಈ ಮಣ್ಣು ಉರಿದಿಂಡು ದಾಯಪಂಡು ಕೇಂಡ ಅದಕ್ಕೆ ಸೂಕ್ಷ್ಮ ಎಂಚಿನ ಅಂತ ಕೇಂಡ ಮಣ್ಣುದ ಅಡಿಟ್ಟು ಮುಳ್ತ ದೇವರು ಇತ್ತು ಕಾಸು ತಿಕ್ಕೊಂಡು ಪೊಳ್ಳೆರು ಜಾಗ ತಿಕ್ಕೊಂಡಾರು ಇಲ್ಲಿ ಪೋದು ತುಳಿದು ಪೋತೇರಿ ಈ ಜಾಗ ಎಂಚಿನ ದಾಲ ಇಜ್ಜಂದೆ ಜರಿಯೊಂದು ಇತ್ತುಂಡು ಗೊತ್ತಾಂಡತ್ತ ಸಾಲಿಗ್ರಾಮ ಬೊಕ್ಕ ಇಂಚಿನ ದೇವಿನ ಒಂದು ಇಂಚಿನ ಮೂರ್ತಿ ಮಾತ ಮಣ್ಣದಲ್ಲಿಟ್ಟಿತ್ತು ಇತ್ತು ನಡೆದಾತ್ರವಾದ ಈ ಮಣ್ಣು ಪೋತು ದೈವದ ಮಂಚೆಲ್ಲ ಮೂಳಿತ್ತುಂಡು ಚಾವಡಿ ಎಂಕುಳು ಪ್ರಶ್ನೆ ಒಂಜಿ ಪ್ರಶ್ನೆ ಮೂಳಿದಿತ್ತುಂಡು ಈ ಮೂಳು ಬಡಕಾಯ್ದ ಬರಿತ ಚಾವಡಿ ತಿಂಡು ಅವಳು ಬಳಸಿ ಸುರುತ ಒಂಜಿ ಪಂಡಿತರನ್ನ ದೀತೀನಿ ಅವಳು ದೀನಾಗ ಕೊಂಡ್ಪಲ್ಲೆ ಬಟ್ರೆ ಒಂಜೊಂದು ಕೊಂಡ್ಪಲ್ಲೆ ಅಳ್ತಾವು ದೇವರನ್ನ ಕೊಂಡ್ಪಲ್ಲೆ ಪಂಡೆ ಎಲ್ಲ ಕೊಂಡ್ಪಲ್ತೆ ಸಾಲಿಗ್ರಾಮ ಮತ್ತು ಯಾನು ಎಂಕುಳು ಪೋದು ಇಡೇಟು ಪೋದು ಕೊಂಡ್ಪಲ್ತೆ ಬೊಕ್ಕ ಸುಮಾರು ವರ್ಷ ಹಿಡಿದು ಬಕ್ಕ ಒಂದು ರಂಗಭಟ್ರ ಮೂಲ ಪ್ರಶ್ನೆ ಆಂಡು ರಂಗಭಟ್ರ ಪ್ರಶ್ನೆಗಳು ಎನ್ನಲ್ಲೈತೆ ಯಾನು ಬಂದಿದೆ ಏನು ಬತ್ತು ಅವ್ರು ಮತ್ತು ಪರಿಹಾರ ಬಂಡೆ ಮಳ್ತೇರಿ ಇಂಚು ಜನ ಮಳ್ತೇರಿ ಗೊತ್ತಾಂಡ ದೇವಿ ಇತ್ತು ಮೂಳು ಉಂಡು ಇತ್ತು ನಡೆದಾತ ಈ ಜಾಗಡಿ ಇತ್ತು ನಡೆದಾತ್ರವಾದ ಈ ಕಡೆಗೆ ಈ ಜಾಗಡಿ ದುಂಬುಗಿದ ನನ್ನ ಮಪ್ಪರ ಸಾಧ್ಯ ಉಂಡು ಇಜಿಂದಾಂಡ ಕಷ್ಟ ಇತ್ತುಂಡು ಪಂಡ ಈ ಮಾತ ಬಂಡೇರಿ ಇಂಚಿನ ಮಾತ ಮಂತ್ರ ಮಳಪಲೆ ಈ ಜಪ ಮಾತ ಮಾಡ್ತಾ ಆ ಜಾಗಡಿ ಕುಳಿದು ಆ ಸಾಲಿಗಾರ ಮಾಡ್ಕೊಂಡು ಹೋದು ಇಂಚಿನ ಮಳಪಲೆ ಬಂಡೇರಾರು ಅಂಚನೆ ಎಂಕುಳು ಬತ್ತದು ಬರ್ಸ ಬರೋದುಂಟು ಜರಿಯೊಂದುಂಟು ಮಣ್ಣ ಒಂದು ಮುಳಿತ ಒಂದು ಇಂಚಿನ ಜರಿಯೊಂದುಂಡತ್ತ ಚಾವಡಿ ಇಂಚಿನ ಒಂದು ಇಂಚಿನ ಮಂಚ ಉಳಾಡಿ ದೇವರ ಕೋಣೆ ಉಳೆ ಎಂಕುಳು ಇಂಚಿನ ಬಾಧಾ ನಿವೃತ್ತಿಗೋಸ್ಕರ ಮಾತ ಸಾರಗಟ್ಟಲೆ ಜಪ ಮಾತ ಮಾಡ್ತಂದಿತ್ತ ಅಂಡು ಒಂಜಿ ಆಶೆ ಅಂಡು ತುಕ್ಕ ಈತ ಜರಿಯಿಂದ ಉಂಡತ್ತ ಮಾತ ಜರಿ ಬಗ್ಗೆ ಎಂಕಲು ದೇವರ ಎಂಚತ್ತೆ ತಿಕ್ಕುನಿ ಎಲ್ಲ ಎಂಕುಳ್ಳ ಶಶಿರೈತಾಳ್ರ ಅಪಗಾರು ಎಂಕಳ ದೇವಸ್ಥಾನದ ಮುಕ್ತೇಶ್ವರಾದಿತ್ಯ ಪಣಮುರದ ನಂದನೇಶ್ವರದ ಯಾನ್ಲ ಆರ್ಲ ಮೆಲ್ಲ ಪಂಡ ಜರಿಯಿಂದುಂಡು ಎಂಕಳಿಗೆಲ್ಲ ಪೋಡಿದೆ ಪೋಯಿನಿ ಎಂಕಳು ಪೋಡ್ದು ಎಂಕಳು ಅವಳು ಓಡು ದೇವ್ರನ್ನ ಜಾಗಿನ ಎಂಕಲು ಯಾನು ಪಂಡ ದಿನವಲ್ಲ ಪೊಳ್ಳೆರಪ್ಪನಾಗ ವರ್ಷ ಪೂಜೆ ಹೊಂದಿತ್ತು ಈ ಜಾಗಡು ಯಾನು ಬರ್ತದೆ ಸತ್ಯನಾರಾಯಣ ಪೂಜೆ ಗಣಹೋಮ ದುರ್ಗಾ ನಮಸ್ಕಾರ ಪೂಜೆ ಪ್ರತಿ ವರ್ಷ ಮಲ್ತೊಂದಿತ್ತಾರೆ ಕಷ್ಟ ಅಣ್ಣಂಡಲ ಮಲ್ತೊಂದಿತ್ತಾರೆ ಮಲ್ಪ ಹೊಂದಿತ್ತಾರೆ ಅಡಿಗೆ ಪೋನಾಗ ಕೈಪಾಡಿನಾಗ ತಿಕ್ಕೊಂಡು ಮಣಿ ತಿಕ್ಕೊಂಡು ಮಾತ ತಿಕ್ಕೊಂಡು ಮೆಲ್ಲ ಕೊಂಡ್ಬತ್ತದು 5 ನಿಮಿಷ ಬುಡ್ಕಂದು ಜರಿಸಿಂಡು ಜಾಗ ಓ ಆ ಇಡೀ ಕೋಣೆ ತೂಲೆ ಅಪಗ ಅವರು ಪಂತ 6 ಪ್ರಶ್ನೆ ಪಂತ ಅಂಚಾಂಡ ದಾನ ಪಂತಿಕೆಂಡ ಇಕ್ಕಳಿಗೆ ಯೋಗ ಉಂಡು ಮೂಳು ಉಂಡು ಪುಣ್ಯ ಉಂಡು ಅಂಚಾದ ಉಪ್ಪನಾಗ ಅವು ತಿಕ್ಕೊಂಡು ಇಜಂಡ ಜರಿಂಡ ಏರಿದು ಎಂಜಿ ಉಳಿದು ಪುನಿ ಅದು ಬಕ್ಕ ಅವೇನು ಕೊಂಡ್ಬತ್ತ ಬಕ್ಕ ಅವ್ರನ್ನ ಇಲ್ಲಾಡ್ಕೊಂಡು ಹೋದು ಹೊಳ್ಳಿಯಾರನ್ನ ಇತ್ತದ ಜಾಗ ಮಾಡ್ತು ಉಂಡತ್ತವ ತಿಕ್ಕಿದ ಅವಳು ಪೋಳ್ಬೋದು ಐಕ್ ಮಾತ ಕಲಶ ಮಾತ ಮಾಡ್ತದೆ ಪೂಜೆ ವರ್ಷ ಪೂಜೆ ಆವಡು ನವರಾತ್ರಿ ದಿನ ಪೂಜೆ ಈ ಪೊಳ್ಳೆಯರನ ಸೆಸಿಯೇ ಪಂಡ ಪೊಳ್ಳೆಯರನ ನರಸಿಂಹ ಹೊಳ್ಳೆಯರನ ಮಗನ ಮಗಳು ಮಲ್ಲ ಮಗನ ಮಗಳು ಅರುಣ 6 ಒಂದಕ್ಕೆ ವಿಶೇಷವಾದ ಆಸ್ತಿ ತೋಜ್ಬಾಯರು 6 ಕೈಬಾಡಿಯರು ಮಾತೆಲ್ಲ ಸೇರಿಯರಿ ಗೊತ್ತಾಂಡತ್ತ ಸೇರಿದಾನೆ ಅನ್ಬಂದ್ಕೊಂಡ ಜಾಗಿನ ಇಂಡಸ್ಟ್ರಿಯಲ್ ಏರಿಗೆ ಬೈದುಂಡು ಆ ಜಾಗಿ ಟ್ರಸ್ಟಿಗೆ ಕೊರ್ಪಲೆಕ್ಕ ಆಂಡವೇನು ಕಡೆಗೆ ಏತೋ ಪ್ರಯತ್ನ ಮಾಡ್ತಾನೆ ಅಂಚ ದಾನ ಕಾರಣ ಪಂದ್ಕೊಂಡ ಮಾತ ಈ ಮಣ್ಣದ ಕಲೆ ಜಾರಂದಾಯನ ಮುಲು ಮೂಜಿ ದಿನತ ನೇಮೋತ್ಸವ ಆವೊಂದಿತ್ತಂಡು ಆ ನೇಮೋತ್ಸವಡು ಜಾರಂದಾಯ ಅಭಯ ಕೊರ್ನಿ ದಾಯ ಪಣ್ಣಗ ಹಿರೇನು ಹಿಮಾಚಲರ್ದು ಲೆತೊಂದು ಬೈದಿನಿ ಮೂಲ ಅಪ್ಪನ ಸೇವೆ ಮಲ್ಪೆರೆ ಯಾನ್ ಲೆತೊಂದು ಬೈದಿನಿ ಈರಾದ ಬತ್ತಿನತ್ತು ಯಾನ್ ಲೆತೊಂದು ಬೈದಿನಿ ಪಂಪನಂಚಿತ್ತಿನ ಅಭಯ ಅಂಡು ಅಪಗ ಎಂಕ ಮಸ್ತ್ ಖುಷಿ ಅಂಡು ದಾಯ ಪಣ್ಣ ಎಂಕ ದಾಲ ಗೊತ್ತುಜ್ಜಂದೆ ಒಂಜಿ ದೈವ ಈ ನಮನೆ ಪೊನ್ನೊಡುಂದಾಂಡ
ಅವು ಎಂಕಲ ಒಂಚೂರು ರೋಮಾಂಚನ ಉಂಡು. ಐದು ಬೊಕ್ಕದ ವಿಷಯ ಪಣ್ಣಗ ದೇವರ್ನಲ ದೈವದಲ ಮಸ್ತ್ ಮೂಲು ಕಲೆ ಕಾರ್ಣಿಕ ಉಂಡು. ಎಂಚಿನನೇ ಒಂಜಿ ವಿಷಯ ಒಪ್ಪಡು ಅಪ್ಪೆಡ ಅವಳು ಪ್ರಾರ್ಥನೆ ಮಲ್ತದು ಬತ್ತದ ಜಾರಂದಾಯಡ ದೂರ ಕೊರುಂಡ ವಾ ಕೆಲಸಲ ಆಪುಜಿ ಪನ್ಪುನಂಚಿತ್ತಿನ ವಿಷಯನೇ ಇಜ್ಜಿ. ಅವು ಕಳ್ಳತನದ ವಿಷಯ ಉಪ್ಪು ಅಥವಾ ಸಾಂಸಾರಿಕ ವಿಷಯ ಉಪ್ಪು ಎಂಚಿನ ವಿಷಯ ಇತ್ತಂದಲ್ಲ ಅವಳು ಪೋದು ಮೂಲು ಬತ್ತದ ಪಂಡಿ ಸಾತಿಗೆ ಜಾರಂದಾಯನ ಇಟ್ಟು ಪೂರ್ಣ ಅನುಗ್ರಹ ಹಾಕೊಂಡು ಒಂದು ಜನಕ್ಕೆ ಮಸ್ತ್ ವಿಶ್ವಾಸ ಉಂಡು. ದಯ ಪಣ್ಣಗ ಮೂಲು ಕೆಲವು ಪುರ ಘಟನೆಗಳು ನಡತದುಂಡು. ಎಂಚಿನ ಘಟನೆ ಪಣ್ಣಗ ಅವು ಖಾಲಿ ಇಂಚನೆ ಕೇನಿಂಡ ನಮಗೆ ಅರ್ಥ ಬುಜ್ಜಿ ವೈಯಕ್ತಿಕವಾದ ನಮ್ಮ ಇನ್ನು ಚಿಂತನೆ ಮಲ್ತಿಂಡ ನಂಗೆ ಅನುಭವ ಅಂಡ ಅವು ಸತ್ಯಾವನ್ ಪಂಚಿತ್ತಿನ ವಿಷಯ. ಮುಲ್ಪದ ಜಾರಂದಾಯನ ಕಲೆ ಇಂಚ ಪಣ್ಣಗ ಯಾನು ಬತ್ತಿನಂಚಿತ್ತಿನ ವರ್ಷ ಪಣಮೂರು ನಂದನೇಶ್ವರ ದೇವಸ್ಥಾನದ ಒರಂಬದಿನತ್ತ ಉತ್ಸವ ಹೊಂದಿತ್ತನು. ಯಾನಡೆ ಸುಧಾರ್ಪರೆಂದು ಸುಧಾರಿಕೆಗೆ ಪೋಂದಿತ್ತೆ. ಒಂಜಿ ದಿನ ಬನ್ನಗ ಮಸ್ತ್ ಲೇಟ್ ಅಂಡು ಯಾನು ಬತ್ತದ ಜಪ್ಪುನಗ 2 ಗಂಟೆ ಅಂಡು ಎಂಕ ಪಣ್ಣಗ 4 ಗಂಟೆಗೆಲ್ಲ ಕೊಡು 4 ಗಂಟೆಗೆಲ್ಲ ಹಕ್ಕದು ಎನ್ನ ಒಂಜಿ ನಿತ್ಯಾನುಷ್ಠಾನ ಪೂರ ಮಲ್ಪನ ಕ್ರಮ ಉಂಡು. ಐಕ್ ಚುತಿಯಾಯರ ಬಲ್ಲಿ ಯಾನಂಚ ಸೀದ ಬತ್ತದ ಜಾರಂದಾಯಡ ಪಂಡೆ ಜಾರಂದಾಯ ಇನ್ನು 2 ಗಂಟೆ ಅಂಡು ಮಾರಾಯ ಎಲ್ಲೈಂದ ನಾನು 4 ಗಂಟೆಗೆಲ್ಲ ಕೊಡು ಅನ್ಪುನಂಚಿತ್ತಿನ ಒಂಜಿ ಪ್ರಾರ್ಥನೆಯನ್ನು ಕುರಿಯ ಪ್ರಾರ್ಥನೆಯನ್ನು ಕೊರದು ಅಪ್ಪೆಗೆ ನಮಸ್ಕಾರ ಮಲ್ತು ಜತ್ತೆ ರಾತ್ರಿ ಕರೆಕ್ಟ್ 3:45 4 ಗಂಟೆಗೆ 10 ನಿಮಿಷ ಉಪ್ಪುನಾಗ ಎನ್ನ ಕೆಬಿಕೆ ಯಾನ್ ಜೈದೆ ಎನ್ನ ಕೆಬಿತ ಕೈ ತಡೆ ಬತ್ತದು ತೆಂಬರೆ ಒಟ್ಟರೆ ಶುರುವಂಡು ಡಂಗ್ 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 ಅಂದು ಎಂಕೊರ ಅಚಾನಕ್ ಎಂಚಿನಪ್ಪ ಒಂದು ರಪ್ಪ ಎಚ್ಚರಿಗಂಡು ಗಂಟೆ ತೂಯೆ 3:45 ನೆಂಪಾಂಡು ರಾತ್ರಿ ಯಾನು ಜಾರಂದಾಯಡ ಪ್ರಾರ್ಥನೆ ಮಲ್ತದೆ ಒಂದು ಆಯನೇ ಬರ್ತದೆ ತೆಂಬರೆ ಬೊಟ್ಟಾದಿ ನನ್ನ ಲಕ್ಕಾದೀನಿ ಅಂಚಾನಿರ್ದವರ 5 ಬೊಕ್ಕ ಎನ್ನ ಮನಸ್ಸದ ಉಲಾಯಿ ಮಸ್ತ್ ಪರಿವರ್ತನೆ ಅಂಡು ದೈವಲು ಇಂಚಲ ಉಲ್ಲನ ಅಂಚಂಡ ದೈವಲಿಗೆ ಆಡಂಬರ ಬುರ್ಚಿ ಅಕ್ಲೆಗೆ ನಿಸ್ವಾರ್ಥವಾಂಚಿತ್ತಿನ ಸೇವೆಲ ಶರಣಾಗತಿ ಭಾವನೆಡಿ ಎಂಚಿನ ಪ್ರಾರ್ಥನೆ ಮಲ್ತಂದಲ ಐಕ್ ಅಸ್ತು ಪನ್ಪುನಂಚಿತ್ತಿನೇಕ ಸಾಕ್ಷಿ ಎನ್ನ ಜಾರಂದಾಯನೆ ಮೂಲು ಮಸ್ತ್ ಜನ ಭಕ್ತಿರು ಬರ್ಪೇರು ಅಕ್ಲನ ಕಷ್ಟನ್ ಪೂರ ಪನ್ಪೇರು ಅಕ್ಲನ ಕಷ್ಟಲಿಗೆ ಪೂರಲ ಮೂಲು ಪರಿಹಾರ ಆತಂಡು ಪರಿಹಾರ ಆತಜಿ ಪನ್ಪುನಂಚಿತ್ತಿನ ವಿಷಯನೇ ಇಜ್ಜಿ ದಾಯಪಣ್ಣಗ ಸಮಯ ಒಂಜಿ ವಾರನ ಒಂಜಿ ತಿಂಗಳು ಅಂಚಿಂಚಾವು ಅಂತೂ ಪಣ್ಣಿನಂಚಿತ್ತಿನ ಮೂಲ ಪ್ರಾರ್ಥನೆ ಮಲ್ತಿಂಚಿತ್ತಿನ ಎಂಚಿನ ಒಂಜಿ ವಿಷಯ ಉಂಡು ಅವು ಸಂಪೂರ್ಣವಾದ ಆಪ್ತ ಅನ್ನಪೂರ್ಣೇಶ್ವರಿಲ ಆ ಜಾರಂದೆಲ್ಲ ಅನುಗ್ರಹ ಮಲ್ಪ ಅದು ಕೊರ್ಪೇರು ಪನ್ಪುನೇಕೆ ಸಾಕ್ಷಿ ಅವತ್ತಂದೆ ಕುಡಂಜಿ ನಿದರ್ಶನ ಉಂಡು ಒಂಜಿ ನೇಮರ್ದು ದುಂಬು 4 ಗಂಟೆಗೆ ಲಕ್ಕದು 4:15 ಆನು ನಿಷ್ಠ ಅನುಷ್ಠಾನ ಮಲ್ಪುನಾಗ 2 ಜನ ಪಾತೆರುನು ಅವು ಪಾತೆರುನು ಅವು ಒಂಜಿ ಮೂಕ ಭಾಷೆದ ಲೆಕ್ಕ ತುಳುಲತ್ತು ಕನ್ನಡಲತ್ತು ಹಿಂದಿಲತ್ತು ಒಂಜಿ ಗುಳು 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 ಪಂಡ್ ಲೆಕ್ಕ ಎಂಕೊರ ಆಶ್ಚರ್ಯ ಒಂದು ಏರ್ ಪಾತಿರು ಎಂಚಿನ ಅಂದು ಹೊರ ಲಕ್ಕದು ಬರ್ಕ ಅಂದಾಂಡು ಬತ್ತಜ್ಜಿ ಅವಳ ಮೂಲೊಂಜಿ ಈಂದದ ಮರ ಉಂಡು ಆ ಈಂದದ ಮರದ್ದು ಸೀದಾ ಇಂಚಾದು ಆ ಫ್ಯಾಕ್ಟ್ರಿದ ಅಲ್ಪ ಪಾಸ್ ಹಾಕೊಂಡು ಯಾನು ಕೇನೊಂದು ಕುಲ್ಲೆ ಒಂಜಿ 5 ನಿಮಿಷ ಆಗುವಾಗ ತನ್ನಾತಿಗೆ ಉಂಟು ಆ ವರ್ಷದ ಜಾರಂದಾಯನ ನೇಮಾಡು ಜಾರಂದಾಯ ನುಡಿಕೊಡಿ ಈರ್ದಾಲ ಮೂಲ ಭಯ ಮಲ್ಪಚ್ಚಿ ಇರೆಗೆ ಎಂಕುಲು ಬೆಂಗಾವಲಾದುಲ್ಲ ಎಂಚಿನ ಕಷ್ಟ ಇತ್ತಿನಲ್ಲ ಎಂಕುಲ್ಲ ಐಕ ಸಾಕ್ಷಿ ನೇಮರ್ದು ಒಂಜಿ ವಾರ 16 ದಿನ ದುಂಬು ಪಿಲ್ಚಾಂಡಿಲ ಜುಮಾದಿಲ ಮೂಲ ಪಾತೆರೊಂದು ಬೋತೀನಿ ಪಂಡದು ನೇಮದ ಹಚ್ಚಿರಲಿ ಹೆಂಗೆ ಪಂಡ್ಯಾರು ಆಯ್ದು ಬೊಕ್ಕ ಜನಕ್ಲೇಗಲ ಅವು ವಿಷಯಗಳು ಕೆಲವು ಪುರ ಗೊತ್ತಾಂಡು ಭಕ್ತರು ಮಸ್ತ್ ಜನ ಬರ್ರೆಲ್ಲ ಸುರು ಮಲ್ತೀರು ಮುಲ್ಪದ ಕಲೆ ಕಾರ್ಣಿಕ ಮಾತ ಕಡೆಗಳ ಹಬ್ಬೊಂದುಂಡು ಕಷ್ಟಪೂರ ಪರಿಹಾರ ಒಂದುಂಡು ಅನ್ನಪೂರ್ಣೇಶ್ವರಿಗೆ ದಿನಾಲ ಕಾಂಡೆ ಹೆಣ್ಮ ಗಂಟೆಗೆ ಪೂಜೆ ಹಾಕೊಂಡು ನೈವೇದ್ಯ ಆದು 5 ಬೊಕ್ಕ ಏರು ಬತ್ತುಂಡಲ್ಲ ಅಕ್ಲೆಗೆ ಒಂಜಿ ತೀರ್ಥ ಪ್ರಸಾದ ವಿಶೇಷವಾದ ಭಕ್ತರು ಕೆಲವೇರು ಪನ್ಪೇರು ಕುಂಕುಮಾರ್ಚನೆನ ದುರ್ಗಾ ನಮಸ್ಕಾರನೋ ಅಥವಾ ದುರ್ಗಾ ಅಷ್ಟೋತ್ತರನೋ ಕರ್ಪೂರಾರತಿನೋ ಇಂಚಿನ ಪೂರ ಸೇವೆ ನಡತೊಂದುಂಡು ಮೂಲ ಎಂಚಿನ ಬಣ್ಣ ಭಕ್ತಿಯೇ ಪ್ರಧಾನ ಯಾನು ಬಣ್ಣಂಡ ಅವು ದೈವ ದೇವರನಕ್ಲು ಒಂಚೂರು ಪಿರ ಅಂತೀರಿ ಎಂಡ ದಾಲಜ್ಜಿ ಮಾರ ಪೂರ ಅಯ್ಯೆ ಎಂಚಿನ ಒಡ್ಡಲ ಮಲ್ಪ ಬಣ್ಣದ ಶರಣಾಗತಿ ಮಲ್ತಂಡ ಐಕೆ ಸಂಪೂರ್ಣವಾದ ಅಸ್ತು ಪನ್ಪೇರು ಪನ್ಪನೆಗೆ ಸಾಕ್ಷಿ ಈ ನಮ್ಮ ಅನ್ನಪೂರ್ಣೇಶ್ವರಿ ಜಾರಂದಾಯ ಕ್ಷೇತ್ರ. ಕುಡುಂಬೂರು ನಡಗಿರಿ ಜಾರಂದಾಯ ಸಪರಿವಾರ ದೇವಸ್ಥಾನ ಕುಡುಂಬೂರು ಬೈಕಂಪಾಡಿ. ಈ ಕ್ಷೇತ್ರ ಅನಾದಿ ಕಾಲರ್ದಿಂಚಿಲ್ಲ ಪೊಳ್ಳೆರ ಯಜಮಾನಿಕ್ಕೇಡು ಐತಾಳ್ರೆನ ತಂತ್ರ ಪೊಳ್ಳೆರ ಮದಿಪು ಐತಾಳ್ರೆನ ತಂತ್ರ ಅಂತ ಪನ್ಪಿನಂಚಿತ್ತಿನ ದುಂಬುದ ಒಂಜಿ ಪಾರಂಪರೆದ ಒಂಜಿ ಆ ಕಟ್ಟುಕಟ್ಲೇಡು ಗ್ರಾಮಸ್ಥರೇನು ಮಾತ ಒಟ್ಟು ಸೇರ ಒಂದು ಕುಡುಂಬೂರುಡು ಒಂಜಿ ಇತಿಹಾಸ ಪ್ರಸಿದ್ಧ ಒಂಜಿ ಮಾಮಲ್ಲ ಮೂಜಿದಿಂತ ಜಾತ್ರೆ ಆಪಿನಂಚಿತ್ತಿನ ಕ್ಷೇತ್ರ ಕುಡುಂಬೂರು ನಡಗಿರಿ ಜಾರಂದಾಯ ಸಪರಿವಾರಿ ದೇವಸ್ಥಾನ. ಈ ಕ್ಷೇತ್ರಗೆ ಎಂಗಲ ಹಿರಿಯಕುಲು ಪನ್ನೊಂದು ಬೈಜಿತ್ತಿನ ಕತೆ ಪ್ರಕಾರವಾದ ಮೈಸಂದಯೆ
ಕಾಂತೇರಿ ಜುಮಾದಿ ಜಾರಂದಯ ಸರಳ ಜುಮಾದಿ ಪಿಲ್ಚಂಡಿ ಐವೇರ್ ಸತ್ಯೋಲು ಈ ಜಾಗಗೆ ಬರ್ಪಿನಂಚಿತ್ತಿನ ಪುರ್ತುಡು ಕೊಡಮಂದ ಎಲ್ಲ ಅಕಲ್ನ ಒತ್ತಟ್ಟಾದಿತ್ತೆ ಎಂದು ಪನ್ನದು ಎಂಕಲ್ನ ಹಿರಿಯಕ್ಕಲು ಪನ್ಪೇರು ಮಾಡಲ ಆ ನಮ್ಮ ಸುದೇತ ಆ ಒಂಜಿ ಸಂಕ ಉಂಡು ಮಾಡಲ ತುದೆ ಅವು ಪಾಲ್ಗುಣಿ ಸೇರುನಂಚಿತ್ತಿನವು ಒಂಜಿ ನೀರು ಆ ಮಾಡ್ಲೆದ ತುದೆಟ್ಟು ಬರ್ಪಿನಂಚಿತ್ತಿನ ಪೊರ್ತುಡು ತೇಡೆದ ಮುಳ್ಳು ಕಂತದು ಕೊಡಮಂದಯೆ ಎಂಕ್ ಎಡಮೂರಾಂಡಲ ಅವು ಎಂಕ್ ಕುಡುಂಬೂರು ಬುಡ್ಚಿಂದು ಪನ್ಪಿನ ಒಂಜಿ ಪಾತೆರನ್ನು ಪಂಡದು ಆಯ್ ಪಿರಪೊಯ್ ಎಂದು ಪಂಡದು ಎಂಕಲ್ನ ಹಿರಿಯಕ್ಕಲು ಪನ್ನೊಂದು ಬತ್ತೇರು ಅಲ್ತರ್ದು ಐವೇರ್ ಸತ್ಯೋಲು ಬತ್ತದು ಬಬ್ಬರಿಯ ಗುಡ್ಡೆ ಪನ್ಪಿನ ಜಾಗಡು ಅಕುಲು ಅವು ಎತ್ತರದ ಗುಡ್ಡೆ ಆ ಬಬ್ಬರಿಯ ಗುಡ್ಡೆ ಬಬ್ಬರಿಯೇ ಅಲ್ಪ ಇತ್ತಿನಂಚಿತ್ತಿನ ಪೊರ್ತುಡು ಮುಕ್ಕುಲು ಐವೇರ್ ಸತ್ಯೋಲು ಬತ್ತದು ಆ ಎತ್ತರದ ಗುಡ್ಡೆ ನನ್ನ ಉಂತದು ನಮಕೊಂಜಿ ಸ್ಥಾನಮಾನ ಬೋಡು ನಮ್ಮ ಸ್ಥಾನಮಾನ ಪತ್ತೋಡು ಪನ್ಪಿನ ಒಂಜಿ ಅಪೇಕ್ಷೆಯನ್ನು ಪಡೆ ಒಂದು ಅಕುಲು ಬಬ್ಬರಿಯಡ ಪನ್ಪೇರು ಎಂಕುಲು ಪಿದಾಡುವ ಎಂಕುಲು ಬೋಡಾಪಿನಂಚೆ ಸ್ಥಾನಮಾನ ತೂದು ಎಂಕುಲು ನಿನ್ನಡೆ ಬರ್ಪ ಅಂದು ಬಂದು ಬತ್ತಿನಂಚಿತ್ತಿನ ಪೊರ್ತುಡು ಜಾರಂದಯೆ ಪೊಳ್ಳೆರ ಚಾವಡಿಗೆ ಬತ್ತದು ಅಕಲ್ ಒಂಜಿ ಧರ್ಮಶೋಧನೆ ಮಲ್ಪೋಡು ಸತ್ಯನ ತೂವೋಡು ಪಂದು ಆಯ್ ಬತ್ತದು ಅಕಲ್ಡ ಒಂಜಿ ಗೆಂಡೆ ನೀರು ಕೇನ್ಮೆಗೆ ಅಕುಲು ಬಾಜೆಲಡು ಬತ್ತಿನಾಗ ನೀರು ಕೇಂಡೆ ಎಂದಾಂಡ ಆಯ್ಗೆ ಪೇರು ಕೊರ್ದು ಆಯ್ನ ಆಯಾಸನು ದೆತ್ತೆರಿಗೆ ಅಪಗ ಧರ್ಮತ್ತಿನೇ ತನ್ನ ನಿಜ ರೂಪನು ತೋಜಾದು ಯಾನು ಧರ್ಮತ್ತಿನೇ ಬೈದೆ ನಿಕಲ್ನ ಚಾವಡಿಗೆ ನಿಕಲ್ನ ಧರ್ಮಗು ಮೆಚ್ಚೆ ಅನ್ನಪೂರ್ಣೇಶ್ವರಿ ಅಮ್ಮನ ಬಲತಬಾಗಡು ಯಾನು ಉಂತುದು ಈ ಚಾವಡಿನ ನನದುಂಬುಗು ಧರ್ಮಸ್ಥಳ ನಡೆಯಕ್ಕೆ ಧರ್ಮಸ್ಥಳ ನಡೆ ಅಂದು ಪನ್ಪವೊಂದು ಬರ್ಪೆ ಅಂದು ಪಂಡದು ಆ ಕಾಲಡು ಜಾರಂದೇ ತೀರ್ಮಾನ ಮಂತೊಂದು ಬತ್ತೆ ಪೊಲ್ಲೆರ ಚಾವಡಿ ಧರ್ಮಸ್ಥಳ ನಡೆ ಅಂದು ಪನ್ಪವೊಂದು ಈ ಚಾವಡಿಡು ಧರ್ಮಸ್ಥಳ ಡಾಪಿನ ತೀರ್ಮಾನನು ಈ ಚಾವಡಿಡು ಬತ್ತು ಮಂತಂಡ ಅವು ಅತೇ ಐಕ್ ಪ್ರತಿಫಲ ಉಂಡು ಒಂದು ಪನ್ಪವೊಂದು ಅನ್ನಪೂರ್ಣೇಶ್ವರಿ ಅಮ್ಮನ ಬಲತ ಬಾಗಡು ಉಂತದ್ದು ಜಾರಂದೇ ಆ ಕಾಲಡು ತೀರ್ಮಾನ ಕೊರೊಂದು ಬತ್ತಿನಂಚಿತ್ತಿನ ಈ ಒಂಜಿ ಮಾಮಲ್ಲ ಒಂಜಿ ಸನ್ನಿಧಾನ ಒಳ್ಳೆರ ಚಾವಡಿ ಅಲ್ತಿರ್ದು ಕಾಂತೇರಿ ಜುಮಾದಿ ಪೋದು ಅಡಪೆರ ಚಾವಡಿನ ಪನ್ಪಿನ ಒಂಜಿ ಜಾಗನ ಪತ್ತೊಂದು ಜುಮಾದಿ ಪೋದು ಕಾಮರೈ ಮನೆತನನು ಪತ್ತೊಂದು ಪಿಲ್ಚಂಡಿ ಪೋದು ಗುತ್ತುಗು ಪೊಗ್ಗುದು ಮಾತೆರ್ಲ ಬತ್ತದು ಆ ನಲ್ವೇರ್ ಸತ್ಯೋಲ್ ಬತ್ತದು ಮೂಲು ಜಾರಂದಾಯಡ ಕೇನ್ವೇರು ನಮ್ಮ ಚಾವಡಿನ ಪತ್ಯ ಸಂಸಾರನ ಪತ್ಯ ನಮ್ಗೆ ಒಂಜಿ ಕುಟುಂಬದ ಅಧಿಕಾರನ ಮೆರೆಪಿನ ಸರಿಯತ್ತು ನಮ್ಮ ರಾಜ್ಯ ಸೇರೋಡು ನಮ್ಮ ರಾಜ್ಯ ಸೇರಿದು ಹೋಮ ನೇಮನ ದೆತ್ತನೋಡು ರಾಜ್ಯನ ದೈವ ಪನ್ಪಾವಡು ಅಂತ ಬಂದು ಅಕಲು ಜಾರಂದಾಯಡ ಕೇನ್ನ ಚಿತ್ತಿನ ಪೊರ್ತುಡು ಜಾರಂದಯೆ ನಲ್ವೇಡ್ ಸತ್ಯೋಲೆಗೆ ಬಾಕಿದ ನಲ್ವೇಡ್ ಸತ್ಯೋಲೆಗೆ ಕಾಂತೇರಿ ಜುಮಾದಿಗಲ ಪಿಲ್ಚಂಡಿಗಲ ಪನ್ಪೇರು ನಮ್ಮ ಎನ್ನ ಚಾವಡಿ ಪಡ್ಡಾಯಿಡು ಪೊಲ್ಲೆರ ಚಾವಡಿ ಇಂದಾಂಡ ಎಂಕ್ ಎನ್ನ ಚಾವಡಿದ ಎದುರುಡು ಸರಿ ಎದುರುಡು ಮುಡಾಯಿಡು ನಡುಗಿರಿ ಕಣಿಲಡುಂಡು ಆ ನಡುಗಿರಿಟ್ಟು ನಮ್ಮ ಪೋದು ಹೋಮನೇಮನ ದೆಪ್ಪಾಗ ರಾಜ್ಯನ ಸೇರ್ಪಾರ್ದು ಹೋಮನೇಮನ ದೆಪ್ಪಾಗ ಅಂತ ಬಂದು ಆ ಕಾಲಡು ಜಾರಂದೇ ತನ್ನ ತೀರ್ಮಾನ ಕೊರ್ದು ಸುರುತ ನೇಮದ ಅಧಿಕಾರ ಪಳಂಬೂರು ಸಾರಾಳ ಪಟ್ಟದ ಅಧಿಕಾರದ ದೈವ ಏನಂಚಿತ್ತಿನ ಕಾಂತೇರಿ ಜುಮಾದಿಗಾಣಂದಾಂಡ ನಡು ಕಂದಾಯ ನೇಮ ಅವು ಪೊಲ್ಲೆರ ಚಾವಡಿದ ಅಧಿಕಾರದ ಮೇರೆಪಿನಂಚಿತ್ತಿನ ಜಾರಂದಾಯಗೆ ಸರ್ವ ವಿಜೃಂಭಣೆದ ನೇಮ ಐಟು ಆಯ್ಗೆ ತುಡರ ಬಲಿ ಕೈಕೊಂಡೊಂದು ದರಿ ಕೈಕನ್ನೊಂದು ಕಂಚಿಲು ಸೇವೆ ಇತ್ಯಾದಿ ವಿಜೃಂಭಣೆ ನಡಪುನಂಚಿತ್ತಿನ ನೇಮ ಜಾರಂದಾಯಗಾಣಂದಾಂಡ ಕಡೆ ದಂಡದ ಪುಗೆಲ್ ಕೊರ್ಪಿನಂಚಿತ್ತಿನ ದೈವ ಕುಡುಂಬೂರ್ದ ಮನ್ನೆಡು ಜಾರಂದೇ ಬುಡ್ನ ಆಯ ನ್ಯಾಯ ತೀರ್ಮಾನ ಇತ್ತಿರುಂದಾಂಡ ಅವು ಪಿಲ್ಚಂಡಿನ ಕೈಟು ಅಂದು ಪನ್ಪೊಂದು ಜಾರಂದೇ ಆಯ್ಗೊಂಜಿ ಪಟ್ಟನ್ನು ಕೊರ್ದು ಕಡೆ ದಂಡದ ಅಧಿಕಾರಡು ಪಿಲ್ಚಂಡಿಗೆ ನೇಮ ಆಪಿನಂಚಿತ್ತಿನ ಪದ್ಧತಿ ಈ ಕಟ್ಲೆ ಪ್ರಕಾರವಾದ ಐವೇರ್ ಸತ್ಯೋಲು ಈ ಮಣ್ಣಿಗೆ ಬತ್ತದು ಉಂತುದು ಬೊಡುಬಡಾಪಿನಂಚಿದ ಸ್ಥಾನಮಾನಲೇನು ಮಾತ ಪತ್ತೊಂದಾನಾಗ ಬಬ್ಬರಿಯದಾದ ಪನ್ನಗ ಕಾತುದು ಆಯ್ಗೆ ಅಲ್ಪ ಗರ್ವ ಬರ್ಪುಣ್ಗೆ ಮುಕುಲು ಪೋತಿನೋಕುಲು ಏರ್ಲ ಬತ್ತಿಜರ್ ಅಂತ ತಂಪಂದು ಜೋರುಡು ಕೋಪೋಡು ಅಲ್ಪ ಕುಲ್ನ ಪೆಟ್ಟಡು ಆ ಗಿರಿ ಪೋದು ಚಟ್ಟೆ ಅದು ಉಂತುದು ಪನ್ಪೇರು ಹಿರಿಯಕುಲು ಪನ್ಪೇರು ಆ ಗಿರಿ ಚಟ್ಟೆ ಅದೊಂದು ಬಬ್ಬರಿ ಗುಡ್ಡೆ ಮಿತ್ತಡು ಒಂಜಿ ಪ್ರದೇಶ ಚಟ್ಟೆ ಆದಿತ್ತು ಅಲ್ಪ ಹಿರಿಯಕಲ್ನ ಕಾಲಡು ದುಂಬು ಮುಗವೀರ ಸಮಾಜದ ಕುಲು ಆ ಬಬ್ಬರಿಯಾಗೆ ಒಂಜಿ ನೇಮ ಕೊರೊಂದಿತ್ತೇರು ಪನ್ಪಿನಲ್ಲ ಎಂಕುಲು ಕೇಂದ ಆ ಬಬ್ಬರಿಯಾಗೆ ನಡುಗಿರಿ ಸಹ ನಡ್ಲ ಕಟ್ಟುಕಟ್ಲೆದ ನೇಮ ಉಂಡು ಅಂಚ ಅದುಪ್ಪನಾಗ ಕುಡುಂಬೂರದ ಮಣ್ಣಿಗೆ ಬೈದಿನಂಚಿತ್ತಿನ ಇತಿಹಾಸಡು ಐವೇರ್ ಸತ್ಯೋಲು ಪೊಗ್ಗುದಿನ ಅಂಚಿತ್ತಿನ ಇತಿಹಾಸ ಇಂಚೆತ್ತನಂದಾಂಡ ಅನಾದಿ ಕಾಲಡು ಅವೇನು ಆರಾಧನೆಯನ್ನು ಮಂತೊಂದು ನಮ್ಮ ಹಿರಿಯಕುಲು ಬತ್ತೇರು ಕಾಲಗೆ ಪೋನಾಗ ಕೆಲವೊಂಜಿ ವ್ಯತ್ಯಾಸಲು ಮಾತ ಅವೊಂದು ಬತ್ತನಂದಾಂಡಲ್ಲ ಕಷ್ಟನ ಅತ್ತಂದಾಂಡ ಸುಖನ ಆ ಐವೇರ್ ಸತ್ಯೋಲ್ನ ನೇಮನು ಪೊರ್ಲುಡು ಮಲ್ಪೊಂದು ಬರ್ಪಿನಂಚಿತ್ತಿನ ಪೊರ್ತುಡು ಒಂಜಿ ಕಾಲಡು ಈ ಐವೇರ್ ಸತ್ಯೋಲ್ನ ನೇಮ ಆ ಒಂದು ಪುನಂಚಿತ್ತಿನ ಪೊರ್ತುಡು ಒಂಜಿ ಐಕ್ ಸಂಬಂಧಪಟ್ಟಿನ ಒಂಜಿ ಕುಟುಂಬದ ಕುಲು ಬತ್ತದು ಏಕಾಏಕಿ ಏರಿ ಬಂಡಾರನ್ ಉಂತಾದು ಆ ನೇಮನ್ ಉಂತಾದು ಆ ಬಂಡಾರನ್ ಮಾತ ಅಲ್ಪ ಅಕಲ್ನ ವಶಕ್ಕೆ ಪಡೆ ಒಂದು
ಇಡೀ ಊರುನು ಬತ್ತದು ಕಣನೀರು ತೆತ್ತದು ಅಲ್ಪ ನೆಲಕೈ ಹಾಕದು ಎಂಕ್ಲೆಗ್ ಇಂಚಿತ್ತಿನ ಒಂಜಿ ಪರಿಸ್ಥಿತಿ ಬತ್ತಂಡತ ಅಂದು ಪನ್ಪಿನ ಒಂಜಿ ಕನದುಃಖದ ಎತ್ತದು ಬತ್ತದು ಪೊಳ್ಳೆರ ಚಾವಡಿಡು ಆ ಕಾಲಡು ಮಾಣಿಚಿಲ್ ಮನ್ಪಾವ ಮೂರ್ದಕ್ಕುಲು ಸೇರಿದು ಪೊಳ್ಳೆರು ಇತ್ತದು ಐತಾಳ್ದು ಇತ್ತದು ಮಾಣಿಚಿಲ್ ಮನ್ಪಾವೇರು ಆ ಮಾಣಿಚಿಲ್ ಮನ್ಪಾವನ ಅಂಚಿತ್ತಿನ ಪೊರ್ತುಡು ಜಾರಂದಾಯೆ ರಾಜ್ಯಗೊಂಜಿ ಅಭಯದ ನುಡಿ ಕೊರ್ಪೆ ನಿಕಲ್ಡ ಸತ್ಯ ಅಂದು ಪನ್ಪಿನ ಮನಸ್ಸುಲೆ ದೀವನ್ಲೆ ಭಕ್ತಿನ ದೀವನ್ಲೆ ಈ ಮನ್ನಡು ಒಂಜತ್ತೊಂಜಿ ಕಾಲದ ಯಾನ್ ನೆಗತ್ತು ಬರ್ಪೆ ನಿಕಲ್ನ ಊರುನು ಒರಿಪಾವೆ ನಿಕ್ಲೆಗ್ ಮೂಲ ಸ್ಥಾನಮಾನ ಉಂತರೆ ನಿಕ್ಲೆಗ್ ದೆಪ್ಪಾದು ಕೊರ್ಪೆ ಯಾನ್ ಮೂಲ ನೆಗತ್ತದು ಬರ್ಪೆ ಪಿರೋರ ಎನ್ನ ಸಾನನು ಎಂಚ ನಿಕುಲು ಇನಿ ಬುಲ್ತೊಂದು ಬತ್ತಾರ ನಿಕಲ್ನ ಕೈಟ್ ತೆಲ್ತೊಂದು ಯಾನ್ ಮನ್ಪಾವೆ ಅಂತ ಪನ್ಪಿಚಿತ್ರ ಅಭಯದ ನೋಡಿ 33 ವರ್ಷದ್ದು ದುಂಬು ಈ ಚಾವಡಿಡು ಈ ದುಂಬುದ ಪರ ಚಾವಡಿಡು ಜಾರಂದೇ ಕೊರ್ತೀನಿ ಅಂಚಿತ್ತಿನ ಅಭಯದ ವಾಕ್ಯ ಊರ್ದಕ್ಲೆ ಆ ಪ್ರಕಾರವಾದ ಎಂಗಲ್ನ ಕುಡುಂಬುರ್ದ ಊರು ಇಡೀ ಕೈಗಾರಿಕಾ ಉದ್ಯಮಕ್ಕೆ ಪೋಣಂದಾಂಡಲ ಆ ಕುಡುಂಬುರ್ದ ಕೊಲನಿನ ಒಂಜಿ ಒಂತೆ ಇಲ್ಲ ಅಂದಾಂಡಲ ಕೆರೇರು ಮೂಲು ವಾಸವಾದಿತ್ತಾರೆ ಅಕ್ಲೆ ಮಾತ ಒಂಜಿ ಆ ಕುಡುಂಬುರ್ದ ಊರುಡೇ ಒಂಜಿ ಜಾಗ ತಿಕ್ಕಂಡು ಮೂಲ ಎಂಗುಲು ವಾಸಸ್ಥಳ ಅದಕ್ಕೂ ಸಾಧಾರಣ ಒಂಜಿ 29 ವರ್ಷ ಅನಾಗ ಪೊಳ್ಳೆರ ಕುಟುಂಬದ ಪೊಳ್ಳೆರ್ನ ಮಗೆ ಮಲ್ಲ ಮಗೆ ಆಯ್ನಂಚಿತ್ತಿನ ಆರ್ನ ಮಗಳು ಅರುಣ ಕೆ ಆರು ಬತ್ತದು ಇಡೀ ಊರ್ದಕ್ಲೇನು ಒಟ್ಟಿಗೆ ಸೇರ್ಪಾದು ಒಂಜಿ ಟ್ರಸ್ಟ್ ಮಲ್ತದ್ದು ಆ ಟ್ರಸ್ಟ್ದ ಮುಖಾಂತರ ಆರ್ನ ಒಂಜಿ ಹೋರಾಟದ ಹತ್ರ ಆ ಜಾಗ ಟ್ರಸ್ಟ್ಗೆ ತಿಕ್ಕಂಡು ಈ ಟ್ರಸ್ಟ್ಗೆ ತಿಕ್ಕುನಂಚಿತ್ತಿನ ಪೊರ್ತುಡು KDBದು ಒಂಜಿ ಮಲ್ಲ ಅಧಿಕಾರಿ ಆದಿತ್ಯರು ಗೋಕುಲ್ದಾಸ್ ನಾಯಕ್ ಪನ್ಪಿನಾರು ಆರ್ನ ಅನುಭವದ ಕಥೆನು ಪನ್ನಗ ಸುರೂತ ಸರ್ತ್ಯಾರು ಎಡೆ ಬನ್ನಗ ಈ ಮಣ್ಣಗೆ ಬನ್ನಗ ಮೂಲ ದಾಲೆಜ್ಜಾಣ್ ಮೂಲ ಪುಣಿ ಕಂಡ ಮಾತೆತ್ತನು ಬನ್ನಗ ಬನ್ನಗ ಬೈದೇರು ಪೋನಗ ಆರ್ನ ಕಾರು ಈ ಜಾಗನ ವೀಕ್ಷಣೆ ಮನ್ಪೆರ ಬತ್ತುಪ್ಪನಾಗ ಪಿರ ಪೋನಗ ಆರ್ನ ಕಾರು ಒಂಜಿ ಫೀಟ್ ತಿರ್ತು ಕಂಡಾಡು ಒಯ್ತು ಪತ್ತಿ ಲೆಕ್ಕಾಂಡಿಗೆ ಅದಕ್ಕೆ ಪಿರ ದೆರ್ಪೆರ ಒಂದಿಜ್ಜಾಂಡಿಗೆ ಆರ್ನ ಕಾರಣ ಅಪಗ ಮನಸ್ಸಿಗೆ ಎಣ್ಣೀರಿಗೆ ಯಾನ್ ಏನಾಡ್ದು ಆಪಿನಾಥ ನಿಕ್ಲೆಗೆ ಯಾನ್ ಪ್ರಯತ್ನ ಬರ್ಪೆ ಅಂತ ಪಂಡದು ಆನಾಗ ಆರ್ನ ಕಾರು ಮಿತ್ತು ಬತ್ತನಿಗೆ ಆ ಅನುಭವನಾರ ಎಂಕಳ್ಳ ಬ್ರಹ್ಮಕಲಶದ ಪೊರ್ತುಡು ಸಭಾ ಕಾರ್ಯಕ್ರಮ ಆರೇ ಸ್ವಯಂ ಆದ ಪಂತಿನ ಪಂಡ ಐತ ಅರ್ಥ ಇಂಚಿನ ಪಂಡಗ ಯಾನ್ ನೀನನ್ನು ಬುಡ್ಪೂಜಿ ಅನ್ನ ಕೆಲಸ ಮನ್ಪುಲ ಅಂತ ಬಂದು ಆನೆಯೇ ಈ ಮಣ್ಣದ ಶಕ್ತಿಯರೇನು ಒಯ್ತು ಪತ್ತದಿತ್ತು ನನ್ನ ಪನ್ಪಿನ ಆರ್ನ ಬಾಯ್ದು ಬೈದಿನ ಚಿಂತನೆ ಪಾತಾರ ಐದು ಬಕ್ಕ ಟ್ರಸ್ಟ್ ಆಂಡ್ ಪೊಳ್ಳೆರ ಚಾವಡಿದ ನಮ್ಮ ಸುರು ಬೇಲೆಗೆ ಜತ್ತ ಪಿದಾಡ್ ನನ್ನ ಚಿಂತನೆ ಪೊರ್ತುಡು ಇಡೀ ಊರದ ಸಾಕಾರಾಡು ಪೊಳ್ಳೆರ ಕುಟುಂಬದ ಸಾಕಾರಾಡು ಕೈಗಾರಿಕಾ ಉದ್ಯಮಿಲ್ನ ಸಾಕಾರಾಡು ಅಂಚೆನೆ ಪರ ಊರದ ದಾನಿಲ್ನ ಮಾತ ಸಾಕಾರಾಡು ಚಾವಡಿ ಅವೊಂದು ಬತ್ತಂಡು ನಡುಟು ಒಂಜಿ 2 ವರ್ಷ ಕೊರೋನಾದ ಒಂಜಿ ಸಮಯ ಬತ್ತಿ ನಡೆದಾತ್ರ ಒಂಚೂರು ನಮ್ಮ ಬೇಲೆ ಉಂತದು ಪೋದು ಐದು ಬೊಕ್ಕ ಪಿರ ಶುರುವಾದ 2022ನೇ ಇಸ್ವಿಡು ಚಾವಡಿನ ಪುನರ್ನಿರ್ಮಾಣ ಒಕ್ಕೇಲಿಗೆ ರೆಡಿ ಆದಿತ್ತು. ದೈವದ ವಿಶೇಷಣೆ ಬರಂದಿನ ಕಲೆಯನ್ನು ಬರ್ಪಾವಣು ನಮ್ಮಂದಿನ ಕಲೆಯನ್ನು ನಂಬಾವಣು ಎರಡಲ್ಲ ಯಾನು ದೈವರ್ದು ಮಿತ್ತಂದು ಎರಡಲ್ಲ ಎಣ್ಣೆರಂದಾಂಡ ದಂಟದು ಪೋಯರಂದಂಡ ಖಂಡಿತವಾದ್ಲ ಮುಲ್ಪದ ದೈವಲು ಬುಡ್ಪುಜ ಅಂಚಿತಿನ ಸುಮಾರು ಕತೆ ಈ ಕ್ಷೇತ್ರಡ್ಲಾತನು ಅವೇನು ಮುಲ್ಪದ ಕ್ಷೇತ್ರದ ಕಳ್ಳನೇಕೇನಗ ಊರಿಗೂ ದೈವ ಕೊರ್ತಿನ ಅಭಯ ನಿಕ್ಲೇನು ಚಾವಡಿ ಆನಂದಾಣ ಎಂಗ್ಲ ಗ್ರಾಮ ದೈವಲೆಂದಾದ ಮನ್ಪುನ ಪನ್ಪಿನ ಪ್ರಶ್ನೆ ಚಿಂತನೆಯನ್ನು ಮಾತ ತೂನಾಗ ದೈವಲು ಬರ್ಪೆ ನಿಖಲ್ನ ಪಿರೋಡು ಬರ್ರೆ ಅಕುಲ್ ಕಾತೊಂದುಲ್ಲೇರು ಸಂತೋಷಡುಲ್ಲೇರು ನಿಕುಲ್ ಅಕ್ಲೆ ಬೊಡಾಪಿನ ಚಿಂತನ ಸಾನಮುಂಡಿಗೆಲ್ಲ ಕಟ್ಟವಂತ ಪನ್ನಾಗ ಎಂಕುಲ್ ಅಲ್ತಿರ್ದು ಐತಾಳ್ರ ಪನ್ ಲೆಕ್ಕನೆ ಪೂಜೆ ಮಲ್ತದ್ದು ಮಣ್ಣಕ್ಕೆ ಅಂತದ್ದು ಮುಲ್ ಕೆಸರು ಕಲ್ಲು ಪಾಡ್ದು ದೈವಲೇನ ಸಾನನ್ ಕಟ್ಟಾಯ ಆ ಎಂಕಲ್ ಆ ಕಾಲದ ಒಂದು ವಿಶೇಷ ಅನುಭವಲೇನು ಎಂಕುಲ್ ಪನೋಡೊಂದು ನಾಂಡ ಎಂಕಲು ಮಂಚಾವು ಮನ್ಪಾದ ನನ್ನ ಮುಗಮೂರ್ತಿ ಮನ್ಪುನಿ ಎಂಚ ಅಂದ ಪಂದು ಯೋಚನೆ ಮನ್ಪನಾಗ ಎಂಗಲ ಪಡುಮನದ ಮೋಹನ್ ಶೆಟ್ರು ಪೊಳ್ಳೆರ್ ನಕಲ್ನ ಪೋದು ಪಂಡೇರು ಜಾರಂದೇನ ಮುಗನ್ ಒಂಜಿ ನಿಕುಲ್ ಮನ್ಪೋಡು ಪನ್ನಾಗ ಅಕುಲು ಒಪ್ಪಿಯರು ಐಡು ಬಕ್ಕ ಎಂಕಲ್ನಾಡೆ ಬತ್ತೇರು ಎಂಕಲ್ನಾಡೆ ಬತ್ತು ಪಂಡೇರು ಪಿಲ್ಚಾಂಡಿನ ಮುಗನ್ ಒಂಜಿ ನಿಕಲ್ ಬರ ಪಂಡೆ ಎಂಕಲ್ನ ಅಜ್ಜರ್ನ ಅಮ್ಮೇರು ಪಿಲ್ಚಾಂಡಿನ ಗಡಿಬತ್ತಿನಾರ ಆದಿತ್ತೇರು ಆಗ ಐಕೆ ಎಂಕುಲು ಒಪ್ಪಿ ಅಂದಾಂಡ ನನ್ನೊಂಜಿ ಕುಟುಂಬದ ಅಕುಲು ಸರಳ ಜುಮಾದಿನೇನು ಕೊರಿ ಅವು ನಮ್ಮ ಇಸರ್ ಶೆಟ್ರನ್ನ ಅಕುಲು ಪುಳ್ಯಲ್ಲು ಅಕುಲು ಕೊರಿಯರು ಐದು ಬಕ್ಕ ಮೈಸಾನ್ ನಾಯನ ಮುಗಾಲ್ ನಂಚೇನೆ ಒಂಜಿ ಕೇಶವ್ ಶೆಟ್ರ್ ಪನ್ಪಿನಾರ್ ಕೊರಿಯರು ಕಾಮರಾಯದ ಕುಲ್ಲ ಒಂಜಿ ಬಂಟ ಮುಗ ಕೊರಿಯರು ಅಂಚ ಎಂಕಿತ ನೆನೆ ಬರ್ಪುಜಿ ಒಂಜಿ ಒರಿಯೊರಿ ಒಂಜೊಂಜಿ ಮುಗ ಕೊರಿಯರು ಮುಗ ಕೊಡ್ದ ಅನ್ನಗ ಮುಗ ತಾಂಡು ಕಡ್ಸಾಲೆಗಂದನಾಗ ಬರ್ಕೆದಕುಲು ಒಂಜಿ ಇಡೀ ಬೊಳ್ಳಿದ ಕಡ್ಸಾಲೆಯನ್ನು ಸಮರ್ಪಣೆ ಬಾಂದಾಡಿದಕುಲು ಒಂಜಿ ಅರ್ಧ ಬೊಳ್ಳಿದ ಕಡ್ಸಾಲೆ ಇಂಚ ಒಂಜೊಂಜಿ ಜಾಗದಾಕುಲು ಮಾತೆಲ್ಲ ಸೇರ್ದು ಒಂಜೊಂಜಿ ಸೊತ್ತುಲೇನು ಕೊಡ್ದು ಮಾತೈಕ ಬೋಡಾಪಿನಂಚಿತ್ತಿನ ಸೊತ್ತುಲು ಭಾರಿ ಒಂಜಿ ಕಮ್ಮಿ ಸಮಯ ಒಟ್ಟಿಗೆ ಅಂಡು ಆದಾನಾಗ ಎಂಕುಲು ಮುಗನ್ ಒಂಜಿ ಕಡೆಟ್ಟು ಕಡ್ಸಾಲೆ ಮಾತ ಮಲ್ಪಾದ ಕೊರ್ನಾಗ ಮುಗ ಮಲ್ಪು ನಲ್ಪ ಇಂಕುಲ್ ಪಂಡ ಜಾರನೇನ ಮುಗ ಒಂಜಿ ಮಲ್ಲೊಪ್ಪಾಡು ಬೊಕ್ಕದ ಮೂಜಿ ಮುಗಾಲ ಒಂಜೇ ಲೆಕ್ಕ ಬರೋಡು ಒಂದು ಪನ್ನಾಗ ಅವೇ ಪ್ರಯತ್ನ ಮಂತದ ಅಚ್ಚಿನ ಮಂತದಿನ ಚಿತ್ರ ಪೊರ್ತುಡು
ಅಂಡಿನ ಅಚ್ಚಿ ಮಲ್ತದಿನ ತನ್ನಾತಿಗೆ ದೀತಿನವಲು ಅವು ಪುಡಾಂಡು ಆರು ಎಂಡ ಎಂಕಲ್ಡ ಪಂಡಿಜೇರು ಅವು ಪುಡಾದನಂದು ಆರು ಐತ ಪಿರ ಅವೇ ಅಚ್ಚಿನ ಅವೇ ಒಂಜಿ ಇಂದೇಟ್ ಆಯಡ್ ಮಲ್ಪೆರ ಅಂದ್ಪೊನಾಗ ಆಯ ಮಲಮಲ್ಲ ಮಲಮಲ್ಲ ಅದು ಅವು ರೂಪನೇ ಬೇತಾವ ಅಂದ್ಕೊಂಡು ತನ್ನ ಆರು ಪನ್ಪೇರು ಎಂಕ್ ಗೊತ್ತಿಜ್ಜೆ ಗೊತ್ತುಪ್ಪಂದೇನೆ ಈತು ಇಂಚ ಆಂಡು ಅಂದು ಪಂಡದು ಎಂಗ್ಲೇ ಪಂಡೇರು ಒಂಚೂರು ಐತ ವೆಚ್ಚ ಜಾಸ್ತಿ ಅವು ಯಾನ್ ಪಂಡೆ ಇರೆಗ ದೈವ ಎಂಚ ಅನುಗ್ರಹ ಕೊಡ್ತುಂಡು ಆ ಅನುಗ್ರಹನೇ ಪತ್ತೊಂದು ಇರು ಮಂತೊಂದು ಪೋಲೆ ಇರೆಗ ವಾ ರೀತಿಡು ಮಲ್ಪಾಯರುಂಡು ಆ ರೀತಿಡು ಇರು ಮಂತೊಂದು ಪೋಲೆ ವೆಚ್ಚದ ಬಗ್ಗೆ ಎಣ್ಣೊಡ್ಚಿಂದು ಬಂದು ಆ ಒಂಜಿ ವಿಶೇಷವಾಯಿನೊಂಚಿತ್ತಿನೊಂಜಿ ಕಲೆಕಾರ್ಣಿಕ ಇಟ್ಟೊಂಜಿ ರೂಪ ಆ ಪಿಲ್ಚಾಂಡಿನ ಮುಗಟ್ಟು ಬತ್ತದು ಅವು ಭಾರಿ ಪೊರ್ಲು ಅದು ಮೂಡುದು ಬತ್ತನು ಅಂಚಾಂದು ಬಂದು ಬಾಕಿದ ಮುಗಕುಲ್ಲ ಪೂರ ಪೊರ್ಲುಡೆ ಮೂಡುದು ಬತ್ತದು ಒಂಜಿ ವಿದ್ವಾನ್ ಶ್ರೀ ಪಂಜ ಭಾಸ್ಕರ್ ಭಟ್ರು ಆ ಮುಗಕ್ಲೇನು ತೂದು ಪನ್ಪೇರು ಇನ್ನು 300-400 ವರ್ಷದ್ದು ದುಮ್ಮು ಮಲ್ತಿನ ಮುಗತ ಚಿತ್ರಣ ಅಂದೇಟು ಬೈದಂಡು ಒಂಜಿ ಕಲೆಕಾರ್ಣಿಕಡ ಆತಿನ ಮುಗಕುಲು ಪನ್ಪಿನ ಸಂಶಯ ಹೆಜ್ಜಿಂದು ಪನ್ಪಿನ ಆರ್ನ ಬಾಯಿಡ್ ಅಂಚಿತ್ತಿನ ಒಂಜಿ ವಿದ್ವಾನ್ ನಕಲ್ನ ಬಾಯಿಡ್ಲ ಪನ್ಪಾದನ ಅತ್ತಂದೆ ಏರು ಭಕ್ತೇರು ಬತ್ತಂಡಲ್ಲ ಆ ಮುಗಂತೂದು ಭಾರಿ ಒಂಜಿ ಮನಸ್ಸಿಗೆ ಸಂತೃಪ್ತಿ ಅಪಿನ ಅಂಚಿತ್ತಿನ ಘಟನೆ ತೋಜೊಂದು ಇಂಚ ಈ ಐವೇಟ್ ಸತ್ಯಲ್ನ ಮಾತ ಸೊತ್ತುಲು ಒಟ್ಟಿಗೆ ಸೇರಿದು ನಮ್ಮ ಭಾರಿ ಒಂಜಿ ಎಲ್ಯ ಗ್ರಾಮ ಅಂಡಲ್ಲ ಪರವೂರ್ದ ಭಕ್ತಾದಿಲ್ನ ಮಾತ ಸಹಾಯಡು ನಮ್ಮ ಅವೇನು ಭಾರಿ ವಿಜೃಂಭಣೆಡು ಮೂಜಿದಿಂತ ದಿನಟ್ಟು ವಿಶೇಷವಾದ ಅವೇನು ಪ್ರತಿಷ್ಠಾಪನೆ ಮಲ್ತ ಆತನಾಗ ಸುರುತ ವರ್ಷ ಭಾರಿ ಒಂಜಿ ವಿಶೇಷವಾಯಿನಂಚಿತ ಒಂಜಿ ಪವಾಡ ನಡತಂಡು ಸುರುತ ನೇಮ ಕಾಂತೇರಿ ಜುಮಾ ದಿನಾದ ಜಾರಂದಾಯನ ನೇಮ ಗಗ್ಗರ ದೀಪಿನಂಚಿತ್ತಿನ ಪೊರ್ತುಡು ಗಗ್ಗರ ದೀನಾಗ ಮೂಲು ಚಾವಡಿಡು ಈ ಉಜ್ಜಾಲು ಒಂಜಿ ನೇಲ್ಯ ಅಜನೆ ಅದು ಪಿದೆಡು ಕುಲ್ದಿನಂಚಿತ್ತಿನ ಚಾಕಿರಿಗೆ ಬೈದಿನ ಪೂಜಾರಿ ವರ್ಗದ ಕುಲಿತ್ತೇರು ಅನ್ನು ಪೂಜಾರೆಲ್ಲ ಬೊಕ್ಕ ನಡಿಬೆಟ್ಟದ ಜುಮಾದಿ ಪೂಜಾರಿಲೆತ್ತೇರು ಅಕುಲು ಪೋಡಿದು ಬಲ್ತದೇರಿಗೆ ಆತ ನೇಲೆ ಅಜನೆ ಅದು ಈ ಚಾವಡಿಡು ಉಜ್ಜಲು ತನ್ನಾತಿಗೆ ತೂಂಕುನೇನು ಮಸ್ತ್ ಜನ ಭಕ್ತೇರು ಅತ್ತಂದೆ ಗುರುಪುರದ ವಜ್ರದೇಯಿ ಸ್ವಾಮಿಲ್ಲ ಅವೇನು ಸಾಕ್ಷಾತ್ ಕಣ್ಣಾರೆ ತೂತಿನಂಚಿತ್ತಿನ ಆರ್ನ ಬಾಯ್ಡ್ಲಕ್ಕೆಂದ ಅವು ಎಂಕ್ಲೆ ಮಲ್ಲ ಅನುಗ್ರಹ ದಯಪಂಡ ದೈವ ಇಡೆ ಬೈದನಂದು ಪನ್ಪಿನೇನು ದೈವ ಸ್ವಯಂ ಅದು ಬತ್ತದ ಎಂಕ್ಲೆ ತೋಜಾದು ಕೊಡ್ತೀನಿ ಅಂಚಿತ್ತಿನ ಮಲ್ಲ ಕಲೆಕಾರ್ಣಿಕ ಎಂಕ್ಲೆ ಸುರುತ ವರ್ಷಡು ತೋಜಿದ್ ಬತ್ತನು ಐಡು ಬಕ್ಕ ದೈವ ಎಂಕ್ಲೆ ನುಡಿ ಕೊಡ್ತನು ಈ ಕ್ಷೇತ್ರ ನಾನೊಂಜಿ 5 ವರ್ಷ ಪೋಪುಂಡು ನಾಣಗ ತುಳುನಾಡಡೆ ಒಂಜಿ ಮಲ್ಲ ಪುದರ್ ಪಡೆಯವನಂಚಿತ್ತಿನ ಕ್ಷೇತ್ರ ಆಪುಂಡು ಪನ್ಪಿನ ಎಂಕ್ಲೆ ಸುರುತ ವರ್ಷ ನುಡಿಕೊರ್ನು ನಾಡಲ್ಲ 2ನೇ ವರ್ಷದ ನೇಮಡು ಬನ್ನಗ 2ನೇ ವರ್ಷದ ನೇಮಡು ಜಾರಂದಾಯನೇ ಸ್ವಯಂ ಗಗ್ಗರದಿ ಇದು ಬನ್ನಗ ಜೀಟಿಗೆ ಬತ್ತೊಂದು ಬನ್ನಗ ಸೋಮಯಾಜಿ ಎಸ್ಟೇಟ್ದ ಮಾಲಿಕೇರನೆಂಚಿದ ರಘುನಾಥ್ ಸೋಮಯಾಜಿ ಸರ್ ಆರು ಬತ್ತದು ಒಂಜಿ ಸೈಡ್ ಕುಲ್ಲುದಿತ್ತೇರು ಆರೇನ ಕೈತಲು ಆರು ದಾಲ ಬಟರ್ನಕಲೊಟ್ಟಿಗೆಲ್ಲ ಕುಲ್ದಿಜ್ಜಾನ ಆರು ಒಂಜಿ ಮೂಲೆಡು ಕುಲ್ದಿತ್ತೇರು ಆರ್ನ ಕೈತಲು ಪೋದು ಜೀಟಿಗೆ ಪತ್ತೊಂದು ಪೋದು ದೈವ ಬಂಡಿ ಎಂಕು ಬೋಡು ಅಂತ ಬಂದು ಕೇಂಡು ಕೈ ಭಾಷೆಡು ಕೇಂಡು ಒಯ್ಪುನ ನೆಟ್ಟು ಎಂಕು ಕೊರೋಡಿಗಿರು ಎಂದು ಬಂದು ಯಾಂಕುಲ್ಲ ಎನ್ಯ ದೈವ ಕೇಂಡು ಆಂಡ ಆರು ಮಲ್ಲ ಜನ ನಮ್ಮ ಕ್ಷೇತ್ರ ಒಂಜಿ ಅತಿಥಿಯಾದ ಬೈದೀನಿ ಪಂಡದು ಎಂಕುಲು ಅಡೇನೆ ಪಂಡ ಎಂಕುಲು ಬಂಡಿಕೇನೊಂದುಂಡು ದೈವ ಇರಡ ಅಂದು ಅಡೆ ನಾವು ವಿಷಯ ಉಂತುದು ಪೋಂಡು ಬಾಕಿದ ಮಾತು ಎಂಕುಲು ದೆಟ್ಟು ಎದುರು ಪೋನಾಗ ಆರು ಮುಲ್ತುರ್ದು ಆರಿಗೆ ಸಮಯ ಅಂಡು ಪೋಪಿನ ಆರು ಮುಲ್ತುರ್ದು ಪಿದಡ್ದು ಪೋಯಿನಾರು ಒಂಜಿ ಅರ್ಧ ಗಂಟೆ ಆರೇನು 20 ನಿಮಿಷ ಮುಟ್ಟ ಆರ್ನ ಕಾರು ನಲ್ಪ ಉಂತುದಿ ನಲ್ಪಡ್ದು ದೆಪ್ಪೆರಾಯ್ಜಿಗೆ ಆರು 5 ಬೊಕ್ಕ ಸ್ವಾಮಿಲು ಚಾವಡಿಗೆ ಬತ್ತು ಕೈ ಮುಗಿದು ಒಳ್ಳೆರಡ ಐತಾಳ್ರೆಡ ಮಾತ ಪಾತೆರ್ದು ಪೋನಾಗ 20 ನಿಮಿಷದ ಆ ಸಮಯ ಎತ್ತಣಂದಾಂಡ ಆರ ಗಡು ಕಡಪೆರ ಜಾರಂದೆ ಬುಡ್ದಿಜ್ಜಾಂಡ್ ಅಲ್ಪ ಸ್ವಾಮಿಲು ಪೋದು ಸೋಮಯಾಜಿಡ್ಲಕ್ಕೆ ಈರ್ದಾನೆ ಮೂಲು ಅಂತೋದಿನದೆ ಎನ್ನ ಕಾರ್ ದೆಪ್ಪೆರಾಯ್ಜಿ ಇಂಚ ಸ್ವಾಮಿಲ ಅಂತ ಬಂದಾಗ ಸ್ವಾಮಿಲು ಪಂಡೇರು ಇರಡೆ ಜಾರಂದೆ ಬಂಡಿಕೇಂದೈತೆ ಸೋಮಯಾಜಿಲ ಈರ್ನಾಥ ಮಲ್ಲ ಭಾಗ್ಯವಂತೆಜ್ಜಿ ಈರು ಆ ಬಣ್ಣಿನ ಎತ್ತಾವಡು ಬಂದು ಆರು ಪಣ್ಣೆಗೆ ಅರೆಗೆ ಭಾರಿ ಒಂಜಿ ರೋಮಾಂಚನ ಅಂಡಿಗೆ ತನಗ ಆರು ಪಂಡೇರಿಗೆ ಒಂದು ಏರೆಗ್ಲ ಇಂಚಿತ್ತಿನ ಯೋಗ ಭಾಗ್ಯ ತಿಕ್ಕುಜಿ ಇರಡ ದೈವಬತ್ತಿಕೆ ಎಂದು ಪಣ್ಣಾಗ ಇರೆಡ್ದು ಮಲ್ಲ ಪುಣ್ಯವಂತೆ ಈ ಭೂಮಿ ಡುಪ್ಪ ಎಂದು ಪಣ್ಣಾಗ ಅರೆಗೆ ಒಂಜಿ ಭಾರಿ ಒಂಜಿ ಒಂಜಿ ದೃಢ ಕೊರ್ಪಿ ಲೆಕ್ಕ ಆರ್ನ ಬಾಯ್ದು ಬತ್ತಿನ ಹಿಡ್ದ ಹತ್ರ ಆರು ಮನದಾನಿಯ ಎಂಕಲ್ನ ಟ್ರಸ್ಟ್ದ ಸೆಕ್ರೆಟರಿ ಸುಂದರಣ್ಣಗೆ ಫೋನ್ ಬಂತದ್ದು ಐಕೆ ಎತ್ತು ಖರ್ಚಾಂಡಲ್ಲ ಮಲ್ಲೆ ಜಾವ್ ಬಂಡಿನಿ ಅನ್ ಮನ್ಪಾವೆ ಅಂತ ಪಂಡದು ಸುರೂತ ಮುಹೂರ್ತೋಡು ಜಾರಂದನ ಅನುಗ್ರಹ ಆ ಒಂಜಿ ಬಂಡಿಗೆ ಎಂಕ್ಲೆಗೆ ದಾನಿಲ್ ತಿಕ್ಕಿನ ಹಿಡ್ದ ಹತ್ರ 5 ಬೊಕ್ಕ 2ನೇ ಬಂಡಿನ ಎಂಕಲ ಬೋಸ್ ಶೆಟ್ರನ ಮಗೆ ಏನಂಚಿತ್ತಿನ ದಿವಾಕರ್ ಶೆಟ್ರ್ ಮುಂಬೈ 6 ಕೊಡುಗೆ ದಾನಿಯಾದ ಎಂಕ್ಲೆಗೆ ಅವೇನು ಸಮರ್ಪಣೆ ಮಲ್ತೇರು ಬೊಕ್ಕ ಎಂಗ್ಲು ಫುಲ್ ಪ್ರಶ್ನೆ ಚಿಂತನೆ ಮಲ್ಪನಾಗ ಐಟ್ ಪಂಡಿತೇರು ಒಂಜಿ ದಾನಿಲು ಬೈದೇರು ನಿಕ್ಲೆ ನನೊಂಜಿ ದಾನಿಲ್ಲ ಉಲ್ಲೇರು ಅವು ನಿಕ್ಲೆ ಆಯ್ನಾತು ಬೇಗ ಆರ್ಬತ್ತು ನಿಕ್ಲೆ ಪನ್ಪೇರು ಎಂದು ಪಂದಿತ್ತೇರು ಮೂಜಿನೇ ಬಂಡಿನ ಒಂಜಿ ಭಕ್ತರು ಸೇರಿದು ಕೊರ್ಪೇರಂದ ಪಂಡಿದಿತ್ತೇರು ಪ್ರಶ್ನೆ ಚಿಂತನೆ ಅವೇ ಪ್ರಕಾರದ 2ನೇ ಬಂಡಿನ ಬೋಸ್ ಶೆಟ್ರನ ಮಗೆ ಪಂಡೇರಂದಾಂಡ ಮೂಜಿನೇ ಬಂಡಿ ಏರೆಂದು ಪಂದು ಎಂಕುಲು ಮಾತು ಆಲೋಚನೆ ಮಂತ ಒಂದು ಕುಲ್ನಾಗ
ಕೈಗಾರಿಕಾ ವಲಯದ ಮಾತ ಮಾಲೀಕರನಕುಲು ಸೇರಿದು ಅವು ಮಾತ ಎಂಕುಲು ಅವೇನು ಮನ್ಪಾವ ಅಂತ ಬಂದು ಅಕುಲು ಅವೇನು ಆ ಜುಮಾದಿನ ಬಂಡಿನ ಅಕುಲು ಮನ್ಪಾಯರು ಅಂಚಾದುಪ್ಪನಾಗ ಮೂಜಿ ಬಂಡಿಲ ಆಪಿನಂಚಿತ್ತಿನ ಪೊರ್ತುಡು ಎಂಕ್ಲೆ ಗ್ರಾಮಸ್ಥರಿಗೆ ಒಂಜಿ ಆಲೋಚನೆ ಪೋಂಡು ಎಂಕುಲು ಆನಿ ಕಲೆ ಒಂದಿನ ಬೊಳ್ಳಿ ಬಂಗಾರುಲು ನನ್ನ ಪಿರ ಬರೋಡತ್ತ ಈ ಮನ್ನಗ ಬಂದು ಎಂಕುಲು ಕೂಟಗೊಳ್ಳುವುದು ತೀರ್ಮಾನಮಂತ ಈ ಬೊಳ್ಳಿ ಬಂಗಾರಲೇ ನಮ್ಮ ಎಂಚ ಕನಪಿನ ಬಂದು ನಮ್ಮ ತೀರ್ಮಾನಮಂತಿದ್ದು ಒಂಜಿ ಪಟ್ಟಿಮಂತ ಬೊಳ್ಳಿ ಬಂಗಾರದನ ಅವೇನು ಎಂಕುಲು ಮಾತೆರೆಗಳ ವಾಟ್ಸಪ್ದ ಮುಖಾಂತರ ಪಾಡ್ನಾಗ ಒಂಜೊಂಜಿ ಊರ್ದಕ್ಕಲ್ನ ಪರವಾದ ಒಂಜೊಂಜಿ ದಾನವರು ಪೋಡು ಅಕುಲ್ಲ ಮನಸ್ಸು ಬಂತದ್ದು ಐಕ್ ಬುಡಾಪಿನಂಚಿತ್ತಿನ ಬೊಳ್ಳಿ ಬಂಗಾರ್ಲೇನು ಮಾತ ಎಂಗಲ ಊರ್ದಕ್ಕಲು ಇನಿಕ್ ಸಂದಾಯ್ತ ಮಂತಿದ್ದೇರಿ ಮೂಜಿ ವರ್ಷೋಡು ಕಂಚಿದ ಮುಗ ಬತ್ತಿನಪ್ಪ ಕಂಚಿದ ನಾಲಯಡು ಬತ್ತಿನಂಚಿತ್ತಿನ ಮುಗ ನಾಲು ಮುಗಕ್ಲೆಗಳ ಬೊಳ್ಳಿದ ನಾಲಯ ಅದು ನಾಲು ಮುಗಕ್ಲೆಗಳ ಬೊಳ್ಳಿದ ದಂಡಮಾಲೆ ಸತ್ತಿಗೆ ಅದು ಇನಿಕ್ ಅವತ್ತು ಒಂದು ವಿಶೇಷ ಚೈತನ್ಯ ತುಂಬುದು ವರ್ಷದ ವರ್ಷ ಅವು ಬೆಳಗೊಂದು ಬರೋದು ಉಂಡು ಪನ್ನೀರೆ ಭಾರಿ ಸಂತೋಷ ಆಪುಂಡು ಇಡೀ ಯುವಲೆಗೆ ಅಪ್ಪೆ ಆದಾರು ಇಡೀ ಈ ರಾಜ್ಯನ ಒಟ್ಟು ಸೇರ್ಪೊಂದು ಆರು ಪೊರ್ಲು ನಡಪೊಂದುಲ್ಲೇರ ಪನ್ನೀರೆ ಎಂಕ್ಲೆಗೆ ಖಂಡಿತವಾದ್ಲ ಐತಮಿತ್ತ ನಂಬಿಕೆ ಉಂಡು ಇನಿಕ್ ಈ ಕ್ಷೇತ್ರಕ್ಕೆ ಮಸ್ತ್ ಜನ ಭಕ್ತಿಯರು ಬತ್ತಿದ ಅನ್ನಪೂರ್ಣೇಶ್ವರಿ ಅಮ್ಮ ನಲ್ಪಲ ಐವರ್ ಸತ್ಯಲ್ ನಲ್ಪಲ ಕೈ ಮುಗಿದು ಪೋಪಿನೇಕ ಭಾರಿ ಒಂಜಿ ವಿಶೇಷವಾದ ಚಿತ್ತಿನ ಆಕಲೆ ಅನುಗ್ರಹ ಬರೋದುಂಡು ಅನುಗ್ರಹ ಬರೋದುಂಡು ಅವೇ ಪ್ರಕಾರವಾದ ಒಂಜಿ ಕುಟುಂಬ ಒಂಜಿ ಪೊಳ್ಳೆರ ಕುಟುಂಬ ಅಂದು ಪನ್ಪಿನಲ್ಲ ಇತ್ತನಿಂದ ಆಂಡಲ್ಲ ಒಂದೊಂಜಿ ಕುಟುಂಬ ಅಂದತ್ತಂದು ಇಡೀ ಊರು ಸೇರಿದು ಇಡೀ ಗ್ರಾಮ ಸೇರಿದು ಕೈಗಾರಿಕಾ ಉದ್ಯಮಿಲು ಸೇರಿದು ಭಕ್ತಾದಿಲು ಸೇರಿದು ಇನಿ ಕಾಪಿನಂಚಿತ್ತಿನ ವಿಜೃಂಭಣೆದ ಮೂಜಿಂತ ಜಾತ್ರೆ ಎಂದು ಅಂಜಾದು ಪುನಗ ಈ ಕ್ಷೇತ್ರ ನನಾತ್ ಬೆಳಗುಣು ಪನ್ಪಿನ ಎಂಕ್ಲೆಗೆ ಐವರ್ ಸತ್ತಲ್ನ ಕಲೆಕಾರ್ಣಿಕ ನನಾತ್ ಮಿತ್ತು ಬರ್ಪುಣು ಪನ್ಪಿನ ಎಂಕ್ಲೆಗೆ ಆ ಆತ್ಮ ವಿಶ್ವಾಸಲು ಅಕಲ ಮಿತ್ತು ಭಕ್ತಿಲು ಈ ಜಾಗಡಿ ಪೂರ ಚಾಕಿರ್ಲ ಮೊತ್ತ ಹತ್ರ ಹಿಮಾದಿನ ಮುಕ್ಕಾಜಿ ಮೊಕ್ಕ ಮೂಲು ಬಂಡಾರ ಹಿಮಾದಿನ ಮುಗೊಂಡ ಏನು ಪತ್ತನೆ ಎಲ್ಲ ತುಂಬ ಅಮ್ಮೇರು ಪತ್ತಂತೀರಿ ಅಮ್ಮೇರು ದೊಕ್ಕ ಅಣ್ಣೆ ಪತ್ತಂತಿ ಅಣ್ಣರ ದೊಕ್ಕ ಯಾನು ಹಿಮಾದಿ ಮುಗ ಬರ್ತೇನೆ ಅಂಚೆ ಮೂಲು ಕಾಂತೇರಿ ಜಿಮಾದಿ ಮುಗ ಮೀನಾಕಾರಿಯಾಗಿ ಬರ್ತಾರೆ ಆಯ್ತಾ ಮಣಿಗರ್ಸಲೆ ಕಾಮರಾಗಿ ಬರ್ತಾರೆ ಅಂಚೆ ಜಾರಂದಾಯನ ಮುಗ ಕಣಿಲ ಬರ್ತಾರೆ ಆಯ್ತಾ ಮಣಿಗರ್ಸಲೆ ತೀರ್ಥ ಮೀನಾಕಾರಿಯಾಗಿ ಬರ್ತಾರೆ ಅಂಚೆ ಪಿಲ್ಚಾನಿನ ಮುಗ ಸುದ್ದು ಬರ್ತಾರೆ ಆಯ್ತಾ ಮಣಿಗರ್ಸಲೆ ಸುದ್ದದಾಗಲಿ ಬರ್ತಾರೆ ಅಂಚೆ ಒಂದೊಂದು ಜಾಗದಾಗಲಿ ಮಕ್ಕ ಬರ್ಕೆಗೆ ಗುಳ್ಳಿ ಬಂಗಾರ ತುಂಬಣ ಪೆಡಿಕೆ ತುಂಬಣ ಮಕ್ಕ ಬಾಂದಾಳಿಕೆ ಕಂಚಿಗಾಡಿ ಬಿಡೋದು ಮರಾಯ ತುಂಬಣ ಹೋಗ್ತೀನಿ ಮೂಲೆ ಪೊಲ್ಲೆರ ಚಾವಾಡಿ ಮತ್ತೆ ಹೆಂಗೆ ಮಾತ ಕೂಟ ಗುರ್ದು ಮಾತ ಸೇರಿದು ಮತ್ತು ಬೊಳ್ಳಿ ಬಂಗಾರನ ಬತ್ತೊಂದು ಕಣಿಲದ ಚಾವಾಡಿ ಹೋದು ಚಾವಾಡಿ ಸ್ವಲ್ಪ ಮೂರು ಸೇರಿದು ಹತ್ತು ಬಂಡಾರ ತಂದು ಮಕ್ಕಳು ಕಣಿಲಾಗ ಒಂಜಿ ಸುತ್ತು ಬರ್ತದೆ ತೂಟದ ಎರಡು ಬರ್ತದೆ ಅವಳು ನೇಮ ಅಂತಂದು ಮೂಜಿ ಅಂತ ಸುರು ಒಂಜಿ ಅಂತ ಬಂಡಾರ ಹೇಳಿದೆ ಅವಳು ತುಡರ ಬಲಿ ಯಾರಲ್ಲು ತುಡರ ಬಲಿ ಅದು ಇದಕ್ಕೆ ಒಂಜಿ ಮನದ ಜಿಮಾದಿಗೆ ಕಾಂತೇರಿ ಜಿಮಾದಿಗೆ ರಡ್ನತ್ತ ನೇಮ ಜಾರಂದಾಯ ಬಂಟಾಗ ಮೂಜಿ ಅಂತ ಕಡೆ ಹೋಗೋದ ಪಿಲ್ಚಾನಿ ನೇಮ ಇದು ಪೂರ ಮೊತ್ತ ಅಂತಿನ ಅಂಚನೆ ಮೂಲ ಹಿಂಗೊಲ್ಲು ಈ ಇತ್ತ ಪೂರ ಸೇರಿದ ಮೂಲಕ ಕುಡುಂಬರು ನಡುಗಿರಿಟ್ಟು ಮಾತೆರು ಸೇರಿದು ನೇಮ ತಂದಿಲ್ಲ ಮೂಲು ಬಂಡಾರ ಮಾತ್ರ ಮೂಲೆ ಬಂಡಾರ ಬತ್ತದು ಮೂಲೆ ಮೂಲೆ ಸಾನಡೆ ಬಂಡಾರ ಅಪ್ಪನು ಈ ಬಂಡಾರನ್ನು ಸುತ್ತ ಬತ್ತು ಸುತ್ತ ಬತ್ತು ಮೂಡಿದು ಮತ್ತೊಂದಿಲ್ಲ ಕುಡುಂಬೂರು ನಡುಗಿರಿ ಕ್ಷೇತ್ರ ಇನಿ ಈತ ಪೊರ್ಲುಡು ವಿಜೃಂಭಣೆಡು ಸಾವಿರಾರು ಜನಕ್ಕಲು ಬತ್ತದು ತನ್ನ ಕಷ್ಟ ಕಾರ್ಪಣ್ಯನ್ನು ಪಂಡದು ಐಕ್ ಪರಿಹಾರ ತಿಕ್ಕುಣಂಚಿನ ಕ್ಷೇತ್ರ ಎತ್ತಂದಾಂಡ ಅವು ಶ್ರೀ ಕ್ಷೇತ್ರ ನಡುಗಿರಿ ಇಂದು ನಮ್ಮ ಪನ್ಪ ಮತ್ತೊಂದು ವಿಶೇಷ ಇಂಜಿನ ಪಂಡ ಮೂಲು ಎಂಗಲ ಕುಡುಂಬೂರುಡು 10 ಸಂಸ್ಥೆರು ಒವೇ ಜಾತಿ ಮತ ಪಂಥ ಬುಡ್ದು ಒಟ್ಟಿಗೆ ಅದು ಕೆಲಸ ಮನ್ಪುಣಂಚಿನ ಎಂಕಲ್ಲ ಊರು ದ್ಯಾಗ್ ಈ ವಿಷಯನೇ ನೀನು ಪ್ರಸ್ತಾಪ ದಯ ಮನ್ಪ ಪಂಡ ಮೂಲು ಒವೇ ಒಂದು ಕುಟುಂಬಕ್ಕೆ ಸಂಬಂಧಪಟ್ಟಿನ ಜಾಗತ್ತೊಂದು ಇನಿ ಕುಡುಂಬೂರು ನಡುಗಿರಿಟ್ಟು ಕುಡುಂಬೂರು ಗ್ರಾಮಸ್ಥರೇ ಮೂಲೆ ನೆಲೆ ಊರ್ದುತ್ತಿನ ಕುಲೇ ಉಪ್ಪುಣು ಅಂಚಾದ ಈ ಕ್ಷೇತ್ರ ಇನಿ ಈ ಪೊರ್ಲುಡು ಆವರ ಒಂಜಿ ಕಾರಣ ಅವಲ ಅವತ್ತಂದೆ ಇನಿ ಈ ಕ್ಷೇತ್ರಡು ಸಂಕ್ರಾಂತಿದ ಒಂಜಿ ತಿಂಗಳು ಆಪಿನ ಸಂಕ್ರಾಂತಿ ಪ್ರತಿಯೊರಿಲ ಅಕಲ ಇಷ್ಟಾರ್ಥನ ನೆರವೇರಿಗೆ ಪರಕ್ಕೆ ಕೊರ್ಪೇರು 5 ಮಿತ್ತು ಇನಿ ಸಂಕ್ರಾಂತಿ ತಿಂಗಳಿಗೆ ಬರೋದುಂಡು ಅವು ಒಂಜಿ ಮುಲ್ತ ಎಂಕಲ್ಲ ವಿಶೇಷ ಅವತ್ತಂದೆ ಮುಲ್ಪ ಒವೇ ಒಂಜಿ ಕುಟುಂಬದಾಕಲು ಒಂದು ಹತ್ತು ಎಂಕಲು ಮಾತ್ರ ಒಂದೇ ಕುಟುಂಬದಾಕಲು ಕೆಲವು ಕಡೆ ಒಂಜಿ ಕುಟುಂಬಕ್ಕೆ ಸಂಬಂಧಪಟ್ಟನಕಲ್ನ ಉತ್ಸವ ಆನಂದ ಇಂದು ಎಂಕಲ್ನ ಊರ್ದ 10 ಸಂಸ್ಥೆರ್ನ ಉತ್ಸವ ನೆಟ್ಟು ಜಾಗದಕಲು ಉಳ್ಳೇರು ಒಂಜಿ ಜಾಗದಕಲು ಹತ್ತು ಅಥವಾ ಒಂಜಿ ಜಾಗಕ್ಕೂ ಸೀಮಿತವಾದ ಲೆಜ್ಜಿ ಇಂದು ಪ್ರತಿ ಒಂಜಿ ಜಾಗದಕಲು ಕೈಗಾರಿಕದ ಉದ್ಯಮಿಲು ಅಂಚನೆ ಊರ್ದ ಪರ ಊರ್ದಕಲು ಸೇರ್ದು ವಿಜೃಂಭಣೆ ಆಪಿನಂಚಿನ ಒಂಜಿ ಉತ್ಸವ ಈ ಕ್ಷೇತ್ರ ನಡತೊಂದುಂಡು ಅವು ಭಾರಿ ಸಂತೋಷದ ವಿಚಾರ ಅವತ್ತಂದೆ
ನಮ್ಮ ಮೂಲ ಕುಟುಂಬರುಂದು ನಿಂಕುಲು ಹೆಮ್ಮೆಡ್ ಪಣೊಂದುಲ್ಲ ಮೂಲ ಕುಟುಂಬರುಂದು ದೇಕಂದ ಕೆಂಡ ಎಂಕುಲು ಓಳ್ಳ ಸ್ಥಳಾಂತರ ಆತಜ ದೇಪಂಡ ಎಂಕಲ ದೈವ ಎಂಚ ನುಡಿ ಕೊಡ್ತನು ಪಣ್ಣಗ ಕಣ್ಣೀರಡು ಕೈದೆಕ್ಕುನಂಜಿ ಕಾಲಗಟ್ಟೋಡು ಎಂಕಲೆ ಪಂತನ ದೈವ ನಿಕುಲು ಭಯ ಮನ್ಪೊಡ್ಚು ನಿಕಲ ಭಕ್ತಿ ಮಾತ್ರ ಉಪ್ಪಾಡು ಏರಾಯನ ಬಂಡವರನ್ನು ಏರು ಕೊಂತೇರ ಆ ಕುಟುಂಬಗೂ ಬೋಡಾಯನ ಎಂಕುಲು ಶಾಸ್ತಿನ ಮನ್ಪ ಅವತ್ತಂದೆ ನಿಖಲೆಗೆ ಈ ಕ್ಷೇತ್ರದ ಮೂಲೆ ಮೈಲೆಡು ಎಂಕುಲು ದೈವ ದರ್ಶನ ಮನ್ಪುನಂಚಿನ ಸಂದರ್ಭಡು ಎಂಕಲ್ನ ಜಾರಂದೆ ನುಡಿತಿನ ಪಾತೆರ ಎಂಜಿನ ಕೆಂಡ ನಿಖಲೆನ ಎಂಚ ಬುಲಿಪಾದು ಕೊಂತೇರ ಅಂಚೆನೆ ತೆಲಿಪಾದ ಈ ಜಾಗಡಿ ಮನ್ಪಾವೆ ಅವತ್ತಂದೆ ನಿಖಲ ಕೈಗಾರಿಕೆ ಪೋಪಿನಂತಿನ ಜಾಗನು ಒರಿಪಾದಂದುವೇ ಜಾಗಡು ನಿಖಲೆನು ಈ ಗ್ರಾಮೋಡೆ ನಿಖಲೆಗೆ ಉಂತ ನೆಲೆ ಊರವನಂಚಿನ ಕೆಲಸವನ್ನು ಯಾನು ಮಂತದ್ದು ತೊಜಪಾವೆ ಎಂದು ಪನ್ಪಿನ ಅಭಯ ಎಂಚ ಕೊಡ್ತುಂಡ ಜಾರಂದೆ ಅವು ಅಭಯ ಸತ್ಯವಾದ ಪೋಂಡು ಅವತ್ತಂದೆ ಮೂಲು ಈ ಏರಿಯಾಡು ಈ ಒಂದು ಪೊಳ್ಳೇರ ಚಾವಡಿಡು ಜಾಗ ದುಂಬುದ ಕಾಲಡು ನಡವನು ಬರಿಯಾರ ಬಂಗ ಕಂಡೋಡು ಬರೋಡು ಆಂಡ ನೆಡತ ಮಸ್ತ್ ಇಂಡಸ್ಟ್ರಿಯಲು ಮಸ್ತ್ ಒಂಜಿ ಮೌಢ್ಯ ಎಡಿತ್ತನು ಪ್ರತಿಯೊರು ಇಂಡಸ್ಟ್ರಿದಕ್ಕುಲ್ಲ ಪ್ರಶ್ನೆ ಎಡ್ ತೋಜುನು ನಿಕುಲು ಅವಳು ನಡುಗಿರಿತ ಕ್ಷೇತ್ರ ಐವೇರು ಸತ್ವೇಲೆ ನೀ ಪ್ರಾರ್ಥನೆ ಮನ್ಪಲೆ ಆ ಪ್ರಾರ್ಥನೆ ಮಂತಂದಂಡ ನಿಕಲ ಜಾಗ ನೆಟೆ ಬೆಳಗುಣು ಒಂದು ಪನ್ಪಿನ ಅಕಲೆಗೆ ದೈವೇರ್ನ ಪ್ರಶ್ನೆ ಚಿಂತನೆ ತೋಜಿಂಡು ಆಂಡ ಎದುರ್ದ ರಡ್ಡು ಫ್ಯಾಕ್ಟ್ರಿದಕ್ಕಲು ದುಂಬು ಆ್ಯಕ್ಷನ್ ಸ್ಪ್ರಿಂಗ್ ಇತ್ತು ನೆಟೆ ಪಾಪ ಅಕುಲ್ಲ ಮಸ್ತ್ ಬಂಗೋಡು ಆ ಕಂಪನಿ ನಡಪುರೊಂದು ಪೋದಿತ್ತೇರು ಆಂಡ ಕಾಲಕ್ರಮೇಣ ಐಕೊಂಜಿ ಈ ಜೀರ್ಣೋದರ ಆಪಿನ ಸಂದರ್ಭಕ್ಕೆ ಅಕಲಿಗೆಲ್ಲ ಒಂದು ಎಡ್ಡೆ ಕಂಪನಿ ಸೇಲ್ ಮನ್ಪುನ ಸಂದರ್ಭಡು ಬಾರಿ ಪೊರ್ಲುಡು ಪೋಂಡು ಐದು ಬೊಕ್ಕ ಈ ಏರಿಯಾಡ ಪೂರ ಕಂಪಿಂದಕ್ಕುಲ್ಲ ಬೆಳಗೊಂದು ಬನ್ನಿಯರು ಈ ಕ್ಷೇತ್ರ ಇಂಚ ಬೆಳಗರ ಸುರುವಾಂಡ ಐದು ಬೊಕ್ಕ ದೇಗ ಬಣ್ಣಗ ಮೂಲು ಬಂದಾತಿನ ಕಂಪಿನ ನೆಟೆದನ ಒಂಜಿ ಕೈಗಾರಿಕೆದ ಊರ್ದಾರು ಆತು ಮಲ್ಲ ಜಾಗಲಾರು ಮೊರಣಿದ ದಿನೋಟು ದೆತೊಂಡೇರು ಒಂದು ಮಾತ ದೈವದ ಅನುಗ್ರಹ ಎದುರುಡಿತ್ತಿನ ಡಿಸ್ಲರಿ ಅವಾರ್ಡ್ ಅಥವಾ ಇಂಚಿದ ಮಾತ ಕಂಪಿನ ಮೌಢ್ಯ ಅಡಿತ್ತನಲ್ಲ ಅವೇನು ದೆತೊಂಡಿರುತ್ತೆ ದುಂಬು ಬರೋದುಳ್ಳೇರು ಈ ಒಂಜಿ ರೋಡ್ದ ತುತ್ತ ಸುದಿಡ್ದು ಆ ತುದಿಡ್ದು ಈ ತುದಿತ್ತಲ್ಲ ಪೂರಾ ಕಂಪಿಂದಕ್ಕುಲ್ಲ ಬೆಳಗೊಂದು ಬರೋದುಳ್ಳೇರು ಒಂದು ಎಂಕುಲ್ ಪನ್ಪಿನತ್ತು ನೆಟದ ಕಂಪಿಂದ ಕೈಗಾರಿಕದ ಉದ್ಯಮಗಳು ಬರ್ತದೆ ಕೈ ಮುಗಿದು ಪನ್ಪಿನಂಚಿನ ಒಂಜಿ ವಿಚಾರ ಈ ಎದುರ್ದ ಒಂಜಿ ಈ ಪ್ರಾರಂಭದ ದಿನೊಟ್ಟು ಎದುರುಡು ಎಂಕಲೆ ಕಂಬ ಆ ರೋಡು ಸೈಡ್ ಹಿಡಿದು ಇಡೇಗೆ ಮುಟ್ಟ ಐನ ಆಜಿ ಕಂಬ ಮಾಡದಿಗಿನ್ ಅಂಚ ಒರಿ ಕಾಂಟ್ರಾಕ್ಟರ್ ಗುತ್ತಿಗೆದಾರಡ ಪಾತೇರಿಯ ಈರು ಕಂಬ ಮಾಡೋಡು ಏತು ಎಸ್ಟಿಮೇಟ್ ಅದು 1 ಲಕ್ಷ ಮಿತ್ತದ ಎಸ್ಟಿಮೇಟ್ ಕೊರಿಯರ್ ಆಯ್ತಾ ರೇಟ್ ಪೂರಾ ಸೇರ್ದು ಆ ತಾಪುಣಂದು ಅವು ಪಂಡ ಮೂಲ ಕೈ ಮುಗ್ಗಿಯರು ಪ್ರಸಾದ ಗೆತ್ತೊಂದು ಪೋಯರು ಪೋಯಿನ ಬೆಟ್ಟಿಗೆ ಯಾರಕ್ಕೆ ಬೆಂಗಳೂರು ಒಂಜಿ ಮಲ್ಲ ಗುತ್ತಿಗೆ ತಿಕ್ಕನು ಟೆಂಡರ್ ಆಂಡಾರಿಗೆ ಆರು ಈ ಮೂಲೊಂಜಿ ಕೈ ಮುಗ್ಗಿ ನಡೆದ ಹತ್ರ ಹಿಂಗೆ ಟೆಂಡರ್ ತಿಕ್ಕನಂದು ಪಂಡದು ಆರು ರಡ್ಡು ದಿನೊಟ್ಟೆ ಪಿರ ಬತ್ತದ ಪಂಡೇರು ನೀಕುಲು ₹1 ಕಾಸು ಕೊರ್ಪಿನ ಬಡ್ಚಿ ಪೂರಾ ಯಾನು ಫ್ರೀ ಮನ್ಪುವೆ ಎನ್ನ ಬೇಲೆದ ಕಲೆಗೆ ಒಂಜಿ ಚಾ ತಿಂಡಿದ ವ್ಯವಸ್ಥೆ ಮಂತಂಡ ಯಾವೊಂದು ಪಂಡೇರು ಕುಡುಂಬೂರು ಫ್ರೆಂಡ್ಸ್ ಪನ್ಪಿನ ಒಂಜಿ ಜವಣೇರ್ನ ತಂಡ ಉಂಡು ಇನಿ ರಾತ್ರಿ ಪಗೇಲಿ ಇಡೀ ಊರ್ದಕ್ಕುಲ್ಲ 10 ಸಮಸ್ತೆರು ಆಕುಲು ಮಾತ ಸೇರ್ದು ಮುಲ್ಪ ಪಿದೇರ್ದು ಜನಜ್ಜಿ ಅಂಬಿ ಅರ್ಪಣ ಆವಾಡು ಅಥವಾ ಒಂಜಿ ಬಂಟಿಂಗ್ಸ್ ಕಟ್ಟುನ ಆವಾಡು ಅಥವಾ ಒಂಜಿ ಬ್ಯಾನರ್ ಪಾಡ್ನ ಆವಾಡು ಹತ್ತು ಬಂಡಿ ಒಯ್ಪುನಂಚಿನ ವ್ಯವಸ್ಥೆ ಆವಾಡು ಪ್ರತಿ ವ್ಯವಸ್ಥೆ ಎಲ್ಲ ಕುಡುಂಬೂರು ಫ್ರೆಂಡ್ಸ್ ಎಲ್ಲ 10 ಸಮಸ್ತೆ ಇರಲ್ಲ ನೆಟ್ ಓವುಲ ಒಂಜಿ ಮಾತ ಒಂಜಪ್ಪೆ ಜೋಕುಲ್ಲಕ್ಕ ಇನಿ ಮಾತ ಬೆನೊಂದುಲ್ಲ ಜಾಗದ ಕಲೆಗೆ ಬಂಟ ಮನೆತನದ ನಾಲಿಲ್ಲು ಅಂಚೆನೆ ಬಿಲ್ಲವ ಮನೆತನದ ಕಲ್ನ ಅಂಚೆನೆ ಬೊಕ್ಕ ನಮ್ಮ ಮೊಯ್ಲಿ ಅಂಚೆನೆ ಮೂಲ್ಯ ನಕಲು ಅಂಚೆನೆ ಪ್ರತಿ ಒಂಜಿ ಜಾಗದಕ್ಕಲು ದುಂಬುದ ಕಾಲೋಡು ಎಂಚ ಇನ್ನು ಏತು ಖುಷಿ ಆಪನ ಪಂಡ ಮೂಲು ಜಾಗ ಎಕ್ವೇರಾದು ಕಾಟಿಪಲ್ಲ ಕೃಷ್ಣಾಪುರ ಪೋಯರಿಂದಾಂಡಲ್ಲ ಅಕಲ ಹಿರಿಯರು ಎಂಜಿನ ಚಾಕಿರಿ ಮಂದೇರ ಆ ಚಾಕಿರಿನಿ ಈ ಜಾಗಡು ಬತ್ತದಕ್ಕಲು ಪೊರ್ಲ ಕಂಟಡು ದೈವಲಿಗೆ ಖುಷಿ ಆಪಿಲಕ ಆತು ಭಕ್ತಿಡು ಆತು 3 ದಿನ ಭಕ್ತಿಡು ಶ್ರದ್ಧೆಡು ಇತ್ತದು ಆ ಕೆಲಸ ಕಾರ್ಯಡು ಮನ್ಪೋಯರು ಅವತ್ತಂದೆ ಕುಡೊಂಜಿ ವಿಶೇಷ ದುಂಬು ಕಣಿಲ ನಡುಗಿರಿಟ್ಟು ಅಲ್ಪೊಂಜಿ ಎಲೆನ್ಮ ಇಲ್ಲಿತ್ತನು ಬಿಲ್ಲವ ಮನೆತನದಕಲ್ಲ ಅಕುಲು ಕಣಿಲದ ಪೂರ ಚಾಕಿರಿ ವರ್ಗದ ಅವು ಆ ಜಾಗಲ ಅಕಲಣಿ ದೇವನ ಜಾರಗೆ ಸಂಬಂಧಪಟ್ಟಿನ ಜಾಗ ಅವಿ ನಡೆದವರ ಅಕುಲು ಆ ಟೈಮ್ ಹಿಡಿದು ಇತ್ತೇರು ಆಂಡ ಐಟು ಒಂಜಿ ವಿಶೇಷ ಪಂಡ ನುವೇ ತೋಕುರುಡು ಕಣಿಲದ ಒಂಜಿ ಜನ ಎಕ್ವರಾದ ಪೋಯಿನ ಜಾಗಡ ಅವಳು ಇಲ್ಲು ಕಟ್ಟಿರಡಲ್ಲ ನುವೇ ಜಾಗಡು ಮುರಣಿದ ನೇಮೋತ್ಸವಡು ಅರೆಗೆ ಎಣ್ಣೆ ಕೊರ್ಪಿನಂಚಿನ ಯೋಗಲ ಭಾಗ್ಯಲ ಈ ಊರ್ದ ಕಲೆಗಳ ಆ ದೈವದ ಒಂಜಿ ಅನುಗ್ರಹ ಹೊಡ್ಲ ವಿಶ್ವನಾಥ್ ಪೂಜಾರ್ಲೆಗೆ ಇನಿ ಆ ಕಣಿಲದ ಆ ಪೂಜನದ ಒಂಜಿ ಎಣ್ಣೆನು ಮುರಣಿದ ದಿನಟ್ಟು ಗುತ್ತಿನಾರ್ನಕಲ್ಲ ಸಮ್ಮುಕೊಡು ಅರೆಗೆ ಎಂಕುಲು ಮೂಲು ಪ್ರಧಾನ ಮಂತನ್ ಅಂಚಾದ ಎನ್ನುಡು ಎಂಕಲೇ ಗೊತ್ತು ಪೂಜಿ ದೇವ ಪಣ್ಣಗ ಮೂಲು ಎಂಕಲ್ನ ಡಬ್ಬಿಡು ತುಪ್ಪ ಎತ್ತೋ ಕೈ ನಾಲಾಯಕಂತ ಪಾರ್ಜಿನಂಚಿನ ನಿದರ್ಶನ ದುಂಬುದ ಕಾಲಗಟ್ಟೋಡು ದಾದನ ಆಜಸೂಲಾತಿನಂಚಿನ ಕಲ್ನ ಮಾತ ಬರೋದುಂಡುಗೆ
ದೇ ಪಂಡಗ ಕುಡೊಂಜಿ ವಿಶೇಷ ಪಂಡಗ ಮುರಣಿ ದಿನೊಟ್ಟು ಮರ ಊರು ದಲ್ಪದ ಒಂಜಿ ಈ ಜಾಗಕ್ಕೆ ಸಂಬಂಧಪಟ್ಟಿನ ಫ್ಯಾಮಿಲಿ ದಕ್ಕಲೆಗೆ ತೋಜಿದು ಬತ್ತನಿಗೆ ಅವಳು ನಡು ಗಿರಿ ಕ್ಷೇತ್ರ ಪಂಪಿನ ಒಂಜಿ ಇನಿ ದೈವಸ್ಥಾನದ ಭಾರಿ ಅಭಿವೃದ್ಧಿ ಆತಂದು ನಿಕುಲು ಆ ಜಾಗಡ್ ಪೋದು ನಿಕಲ್ನ ಹಿರಿಯರ್ ನಕಲು ಚಾಕಿರಿ ಮಂದೇರು ನಿಕುಲು ಆ ಜಾಗಡ್ ಪೋದು ಚಾಕಿರಿ ಮನ್ಪೋಡು ಪನ್ಪಿನ ದೈವ ಅಪಗ ಅಭಯ ಕೊಡ್ತನು ಅಕುಲ್ಲ ಬತ್ತದ ಮುರಣಿನ ದಿನೊಟ್ಟು ನಮ್ಮ ಆಡಳಿತ ಸಮಿತಿದ ಕಡ್ಡ ಸಂಪರ್ಕಗಳನ್ನ ಮಂತೇರು ಅವತ್ತಂದೆ ಪ್ರತಿ ಒಂಜಿ ಜಾಗದಕ್ಕುಲ್ದು ಇತ್ತ ಹೆಂಗಲ್ಲ ನಾರಾಯಣ ಪೂಜಾರ್ಲು ಉಳ್ಳೇರು ಆರು ಉಪ್ಪುಣು ಪೊರ್ಕೋಡಿ ನಾಡಲ ಐತ ಚಾಕಿರಿ ಮನ್ಪೇರ ಪೊರ್ಕೋಡಿಡ್ದು ಇಡೇ ಬತ್ತದ ಮನ್ಪೇರು ದೇಪಣಂದು ಕೈಗಾರಿಕಾ ಪ್ರದೇಶ ಅಂಚನೆ ಪ್ರತಿ ಒಂಜಿ ಜಾಗದಕ್ಕೂ ಐತ ಕರ್ತವ್ಯನು ನಿಷ್ಠೆಡ್ ಮನ್ಪೇರು ಪನ್ಪಿನ ಹೆಂಕಲೆಗೆ ಹೆಮ್ಮೆ ದೇಪಣ್ಣ ಕೆಲವು ಕಡೆಟ್ ನಮ್ಮ ಕ್ರಾಯ ಕೊಡ್ದು ಜನಕಲಿನ ಕಂತದ ಮನ್ಪವನ ಪರಿಸ್ಥಿತಿ ಉಂಡು ಕೆಲವು ಕ್ಷೇತ್ರಡು ಹೆಂಗಳು ತೂತ ಆಣ ಮುಲ್ತ ಕ್ಷೇತ್ರಡು ದಾದ ಬಣ್ಣಗ ಊರ್ದಕುಲೆ ದೇಪಣ್ಣಂದು ಊರ್ದಕಲ್ನ ಹತ್ತು ಸಮಸ್ತೆರ್ನ ನೆಟ್ಟು ಊಲ ಕುಟುಂಬದ ಸಂಬಂಧಪಟ್ಟಂತೆ ಒಂಜಿ ಊರ್ದಕಲ್ನ ಪನ್ಪಿನಕ್ಕೆ ಎಂಕಲು ಮಾತ ಒಗ್ಗಟ್ಟಾದ ಆ ಜಾಗದಕ್ಕಲು ಮನ್ಪೇರು ಪನ್ಪಿನಕ್ಕೆ ಮಸ್ತ್ ಎಂಕಲೆ ಹೆಮ್ಮೆ ಆವೊಂದುಂಡು. ನನ್ನ ಕೆಲವು ಮಲಮಲ್ಲ ಸಂಸ್ಥೆದಕುಲು ಮುಲ್ಪ ಈ ಶಕ್ತಿದ ಅಪ್ಪಣೆಯನ್ನು ದೊತನಂದೆ ಅತ್ತಂದಂಡ ಪಾತ್ರೆಯನ್ನು ಮೀರ್ದು ಜತ್ತು ಬಿದಾಡ್ ನಂಚಿತ್ತಿನ ಪೊರ್ತುಡು ಅಕಲೆನು ಒಂಜಿ ರೀತಿಡು ನೆಲಪತ್ತಾದಿ ನಂಚಿತ್ತಿನ ಅಕಲೆನು ಈ ಜಾಗಗೆ ಬರ್ಪಾದು ಮಾಪು ನಟ್ಟಾದಿ ನಂಚಿತ್ತಿನ ಕಥೆಲ ಉಂಡು ಅವೆಲ್ಲ ಮುಲ್ಪದ ಭಕ್ತರ ಬಾಡಿಗೆ ಎಂಕುಲು 10 ಸಂವತ್ಸರ ಒಟ್ಟಿಗೆ ಸೇರೊಂದು ಮುಲ್ಪ ಆನಿಡಿದ ಇನಿ ಮುಟ್ಟಗಳ ಪ್ರತಿ ಒಂಜಿ ಬೇಲೆಣ್ಣ ಮಲ್ತೊಂತಿನಕುಲು ಪುರಾತನ ಹಿರಿಯ ಅಕ್ಕಲ ಕಾಲೊಡ್ದಿಂಚಿಲ ಎಂಕ್ಲ ಮುಲ್ಪ ಮಾತಿರ್ಲ ಸೇರ್ದು ಎಡ್ಡೆ ಚಾಕಿಪುರ ಮಲ್ತೊಂದು ಹಿರಿಯಕ್ಕಲ ಪಾತ್ರೆ ಅಕ್ಕಲ ಒಂದು ಕೊರ್ದು ಎಂಕು ಅನುಮತಿ ಕೊರ್ದು ಅಕ್ಕಲು ಪನ್ಲಕ್ಕೆ ಎಂಕುಲು ನಡತೊಂದು ದುಮ್ಮಿಂಚೆಲ್ಲ ಬತ್ತಿನ ಅಕ್ಕಲು ಎಂಕುಲು ಅಂಚದು ಪುನಃ ಮೂಲು ಒಂಜಿ ವಿಷಯ ಎತ್ತಿನಲ್ಲ ಅವು ಮುಲ್ಪ ಪೊಲ್ಲೆರ ಚಾವಡಿ ಬಂದು ದುಂಬುತ್ತರು ಮುಲ್ಪ ಇಂಚಿನ ತತ್ತು ಪೋಯ್ನಿಕ್ಲ ಮುಲ್ಪ ಒಂಜಿ ಕೂಟ ಅದು ಮುಲ್ಪದ ನೆತ್ತ ಪ್ರಕಾರ ಮಾತ ವಿಷಯವನ್ನ ಅವು ಐಕ್ ಪರಿಹಾರ ಕೊರೊಂದುತ್ತೀರಿ ಪ್ರತಿ ಒಂಜಿಲ ಪೊಲ್ಲೆರ್ನ ಚಾವಡಿ ಹೊಳ್ಳೆರ ಚಾವಡಿ ದಾಯಪನ ದುಂಬಂಜಿ ಎಲ್ಲಿ ಕಟ್ಟಡಿ ಈ ಚಾವಡಿ ಇತ್ತಂಡು ಓಡದಿಲ್ಲ ಪುಣಗ ಇತ್ತೆ ದಾದನ ಅಕಲ ಕಲಾಕಾರನಿಕೊಡು ಒಂಜಿ ಟೈಮ್ ನ್ಯಾಮ ಉಂತುಂಡಲ್ಲ ಕೂಡ ಇತ್ತೆ 3ನೇ ವರ್ಷದ ನ್ಯಾಮ ಈ ಸರ್ತಿಗಾಂಡು ಅಕಲ ಕಲಾಕಾರನಿಕ ಪನ್ನಗ ಪ್ರತಿ ಒಂಜಿ ಅನ್ ಸತ್ಯ ಪನ್ಪುಂಡ ನಮ್ಮ ಕೋಡಿಯಡಿಟೆ ಉಂತಾಡು ಒಲ್ಪನೆ ದೈವದ ಒಂದುಪ್ಪಾಡು ಅವು ನಮ್ಮ ಯಾಪಲ ನಮ್ಮ ಶುದ್ಧಾಚಾರ್ಯರು ಒಂಜಿ ನೆಟ್ಟಿ ಇತ್ತಂದ ಅಂಡ ದೈವದ ಕಲೆ ಒಲ್ಲ ಬೆಳಗುಂಡು ಆಕಲ ಕಲೆಗೆ ತಕ್ಕನೆ ನಮ್ಮ ಮಲ್ಪುಣ ಜನಕ್ಕುಲು ಮಲ್ಪುಣ ಹನ್ನೆರಡು ಹತ್ರ ಇಂಚಮ ತಯಾರ ಕಾರಣ ದಯ ಬಣ್ಣಗ ಜನಕ್ಕುಲು ಸರಿ ತೆರಡ ದೈವದ ಕಲೆ ಬೆಳಗುಂಡು ಜನಕ್ಕುಲು ಸರಿ ಜಡ ದೈವದ ಕಲೆ ಬೆಳಗುಜಿ ದಯ ಬಣ್ಣಗ ದೈವಲ್ನ ಏತ್ ಒಂದು ದೈವಲ್ನ ಒಂಜಿ ನಮ್ಮ ನೆಟ್ಟು ನಮ್ಮ ಪೂರ ತೀರಿ ಹೊಡುತ್ತೀನಿ ಅಂಚಿನ ಇತ್ತೆ ಎಂಕು ಒಂಜಿ ವಿಶೇಷದ ಧ್ಯಾನ ಬಣ್ಣಗ ಮಕ್ಕಳನ್ನ 5 ಸತ್ಯನ ಕಲೆಕಾರನಿಕ ಬಣ್ಣಗ ಅವು ಹಿರಿಯಕುಲ್ಲ ಬಂತೀರಿ ಎಂಕ್ಲೆಗಳ ಇತ್ತೆಗಳ ಗೋಚಾರ ಉಂಡು ದುಂಬು ಎಂಕ್ಲು ಈ ಕೊಲಕ್ಕೆ ಟೈಮುಡು ಕಂಡು ನೀರು ತೇಪೆರ ಮಾತ ಪೋನಗ ಈ ಎಂಕಲ್ನ ಯಾನ ತೂತುಜಿ ಅಂಡ ಕೆಲವು ನೆಕ್ ಗಣಕು ತೋಜುನಿಗೆ ಕೆಲವು ಕಣಕು ತೋಜಿ ಅಂಚದು ಪುನಃ ಯಾನ ನೀರು ತೇಪೆರ ಮಾತ ಪೋಂತಿನಿ 3 ಗಂಟೆ ರಾತ್ರಿ ಪುರ ಅಪ್ಪಗ ಎಂಕಲ ಮಾಮಿಗೆ ಕುದುರೆದ ಹೊರುವಾದ ಲಾಗೆಂದು ಪೋಪಿನ ಅಂಚಿನ ಅವೇನು ಒಂದೆನ್ನ ತೂತೀರು ಅಕ್ಕಳು ಪಂತೀರು ಅಂಚನೆ ಎಂಕಲ್ನ ಅಮ್ಮೇರ್ನಕ್ಕಳು ಪ್ರತಿವರ್ಲ ಪಂಚಿನಂಚಿನ ಕತೆ ಬೊಕ್ಕೊಂಜಿದಾನೆ ಬಣ್ಣಗ ಪಿಲಿಚಂಡಿಗೆ ಗಗ್ಗರ ದೀನಾಗ ಮೇಟಿ ರಡ್ಡು ಆ ಸಾನುಡೆಗಳ ದುಂಬದ ನೆಟ್ಟು ರಡ್ಡು ಕುಂದ ಅತ್ತಂಡು ಆ ಕುಂದೋಡು ಬತ್ತದು ಈ ರಡ್ಡು ಪುಚ್ಚದ ಹೊರುವಾದ ಬತ್ತದು ಮೇಟಿ ಗಗ್ಗರ ದೀನಾಗ ಮಾತ್ರ 5 ಉಪ್ಪೇರ್ನ ಇಜ್ಜಿ ಐಕ್ ಕಾಲ ಬೊಲ್ಲ ಬಂದು ಪುದರ್ ಪಿಲ್ಚಂಡಿ ಪಾರ್ದಮ್ನಲ್ಲಿ ಉಂಡು ಪಿಲ್ಚಂಡಿ ನುಡಿತಿನ್ನಂದು ನಿಜ ರೂಪ ತೋಜವಡ ಬಂದು ಪಿಲ್ಚಂಡಿ ಪಂತಿನ್ನಂದಿಗೆ ದಯ ಬಣ್ಣಗೆ ಜನಕ್ಕಳು ಪೋಡಿಯರು ಭಯಭಕ್ತಿಗೋಸ್ಕರ ಎಂಕ್ಲೆ ನಿಜ ರೂಪ ಬುರ್ಚಿ ನಿನ್ನ ಈ ರೂಪನ ಎಂಕ್ಲೆ ತೋಜಿಂಡ ಅಯ್ಯಾವು ಆ ನಿಜ ರೂಪ ಬುರ್ಚಿ ಪನ್ಪಿನ ಉದ್ದೇಶಲ ಒಂದು ಆತಂಡು ಅಂಚದು ಪನಗ ಇನಿಕ್ ಆಯ್ನಾಥ್ ವಿಜೃಂಭಣೆ ದಯ ಬಣ್ಣ ಸತ್ಯನ ಕಲೆ ಓಡೆ ಮಟ್ಟ ಪಣ್ಣಗ ಫಸ್ಟದ ವರ್ಷಡೆ ಪ್ರತಿ ವರ್ಲ ಮುಲ್ಪ ಚಾವಡಿ ಕುಲ್ದೇರು ಜಾರಂದಾಯ ಗಗ್ಗರ ದೀನಾಗ ಮೂಲು ಉಜ್ಜಾಲು ಅವತ್ತೆ ಹಿರಿಯಾಕುಲ ದುಂಬದಕ್ಕುಲ್ಲ ಪಂಡಿರು ಎಂಕ್ಲೆಲ್ಲ ತಿರಿದಿನ ಎಂಕ್ಲಿಗೆ ಆತನಟ ಎಂಕ್ಲೆ ವಿಷಯ ಗೊತ್ತುಜಿ ಎಂಕ್ಲು ಕೊಡಿಯಾಡಿಟ ಎಂಕ್ಲೆ ಚಾಕಿರಿ ಉಂಡು ಅಲ್ಪ ಇತ್ತಿನಕುಲು ಎಂಕ್ಲಿಗೆ ಬೊಕ್ಕ ಉಲ್ಪ ಜಾರಂದೆ ಮುಗ ಏರ್ದು ನುಡಿ ಕಾಣಗ ಜಾರಂದೆ ಒಂಜೇ ಪಾತೆರ ಪಂಡು ಎನ್ನ ಆವೇಶ ಎನ್ನ ಮಂಚೋಡ ಅನಗ ನಿಕ್ಲೆ ಗೋಚರಾಣ ಪನ್ಪಿನ ವಿಷಯಲ ಜಾರಂದೇ ನುಡಿರು ಅಪಗ ಮಾತೆರಗ ಮೇಯವರ್ಮನೆ ಅಂಡ ದಯ ಪಂಡಗ ತೂತಿನಕಲ ಕತೆ ಮಸ್ತುಂಡು ಮೂಲು ತರ್ವದ ಬೇಲೆತ್ತನೆ ನಮ್ಮ ಮಲ್ತೊಂದಿತ್ತೆ ಅಂಡ ಈ ಕಾಲುಡು ಎಂಕ್ ಜಾರಂದೇನೆ ಒಂಜಿ ಕನೊಟ್ಟು ಬತ್ತದು ಈ ಬಾಲೆ ಆವು ಪನ್ಪಿನ ಎಂಕಲ ಮುಲ್ಪದ ಮುಖ್ಯಸ್ಥ ಅಶ್ವಿನಿ ಪನ್ಪಿನ ಆಯಗೆ ಕನೊಟ್ಟು ಬತ್ತದು ತೋಜದು ಕೊರಿಯರು
ಈ ಅಕಲ್ನ ಬಾಲಿ ಏನ ತೋಜ ಕುರಿಯರು ಮುಂಡಾಸ್ ಕಟ್ಟು ಮುದ್ದಿನ ಸೀನಾರ್ಲ ತೋಜಿಂದು ವಜ್ರದೈ ಮಠದ ಸ್ವಾಮೀಜಿಲ ಇಂಕ ಆಶೀರ್ವಾದ ತಿಕೊಂಡು ದಾಯಪಣ್ಣಾರೇನು ವೆದ್ಕೊಂಡಾರೆ ಎಂಕುಲು ದುಂಬು ಎದುರು ಪೋದುತ್ತಾ ಮುಲ್ಪದ ಅಶ್ವಿನಿ ಬಂದ ಮುಖ್ಯಸ್ಥ ಎಲ್ಲ ಎಂಕುಲು ಪೋದನಗ ಎಂಕಲ್ ಅಶ್ವಿನಿ ಬಂದಿರ್ತಾನೆ ಬಣ್ಣಗ ಮೇರೆಗೆ ಈ ಸರ್ತಿ ಗಡಿಯಾಪಿನ ಅಂದಾಜುಂಡು ಪೂರ ಬಣ್ಣಗ ವಾ ಒಂದು ಎಲೆಲು ಜನ್ಮದ ಭಾರಿ ಮಲ್ಲಂಜಿ ಪುಣ್ಯದ ಬೇಲೆ ಭಾರಿ ಕೆಲಸ ಭಾರಿ ಅಡ್ಡೆ ಅಪಾರ ಇದು ಅದ್ಮೇಲೆ ಆಶೀರ್ವಾದ ತಿಕ್ಕೊಂಡು ನಾನು ಮೂಲ ಬತ್ತೊಂಜಿ 25 ವರ್ಷ ಅಂಡು ದುಂಬು ಬತ್ತು ಬೇತೆ ಬೇತೆ ಇಂಡಸ್ಟ್ರಿಡ್ ಬೇಲೆ ವರ್ಕ್ ಮಾಡ್ತಾ ಇತ್ತೆ ಇಂಕಲ್ಲ ಒಂಜಿ ಓನ್ ಇಂಡಸ್ಟ್ರಿ ಉಂಡು ಒಂಜಿ 2018ನೇ ಇಸವಿಡ್ ಹಿಂದೆ ಹೊಳ್ಳೆರ್ನ ಚಾವಡಿದ ಅರುಣಕ್ಕ ಮನ್ಪುಣಾರು ಈ ಜಾಗ ದೇವಸ್ಥಾನಗ ಇನ್ನು ಮಲ್ಪಡೊಂದು ಕೇಡಿ ಬಿಡು ಪೋತು ಕೇಣ್ಣಾಗ ಪಂಡೇರ ಅವು ಕುಟುಂಬಗೊಂದು ಕೊರ್ರ ಆಪುಜ್ಜಿ ಐನು ನಿಗ್ಲು ಒಂಜಿ ಟ್ರಸ್ಟ್ ಮಾಲ್ತನ ಟ್ರಸ್ಟ್ಗೊಂದು ಇಂದು ಮಲ್ತು ಕೊರಳಿಂದ ಮನ್ಪುಣ ಅಭಿಪ್ರಾಯ ಬರ್ತನ ಅಲ್ತು ಆರು ಆ ಅಭಿಪ್ರಾಯ ಪ್ರಕಾರ ಆಗ್ಲಿ ಬತ್ತದ ಊರು ತಗ್ಲೇನು ಅಂಚನೆ ಇಂಡಸ್ಟ್ರಿ ಏರಿಯಾ ತಗ್ಲೇನು ಸೇರ್ಸತ್ತು ಒಂಜಿ ಯಾನ್ ಲೈಟ್ ಸೇರೊಂದು ಟ್ರಸ್ಟ್ ಮಾಲ್ತಿನ ಹಿಡ್ತಕ್ಕ ಎಂಕಳಿಗೆ KDB ಹಿಡ್ದು 99 ವರ್ಷ ಲೀಸ್ಗೆ ಈ ಜಾಗನ ಕೊರಿಯರು ದೈವಸ್ಥಾನಗೂ ಅಂಚನೆ ನಾಗಬನ್ನಪುರ ಉಂಡು ಐ ಪೂರ ಲೀಸ್ದ ಇಂದೆಟ್ಟು ಕೊರಿಯರು ಕೊರದಾಯಿನ ಹಿಡ್ತಕ್ಕ ಎಂಕಲ್ಲ ಐನು ಅಭಿವೃದ್ಧಿ ಸ್ಟಾರ್ಟ್ ಅಭಿವೃದ್ಧಿ ಪ್ರಶ್ನೆ ಚಿಂತನೆ ಆಯ್ನ ಹಿಡ್ತಕ್ಕ ದೇವಸ್ಥಾನ ಕಟ್ಟಣ ಅಂದು ನಿರ್ಧಾರ ಆಯ್ನ ಕೂಡಲೇ ಬೇಲೆ ಸ್ಟಾರ್ಟ್ ಮಾಡ್ತದ್ದು 2025 ಕೊರೋನಾ ಬತ್ತನ ಅಂಚ ಪನಿತು ಬೇಲೆ ಪರ ಉಂತುಂಡು ಬುಕ್ 2022 ಹಿಡ್ದಕ್ಕ ದೇವಸ್ಥಾನದ ಬೇಲೆ ಮುಂದುವರ್ಸೊಂದು ಪೋಯ ಅಂಚನೆ ದೇವಸ್ಥಾನದ ಬೇಲೆ ಒಂದು ಬತ್ತನ ಕೂಡಲೇ ಊರುದಗ್ಲು ಪಂಡೇರ ದೈವಸ್ಥಾನಗಳು ಉಂಡ ಊರುದಗ್ಲ ದೈವಸ್ಥಾನಗಳು ಒಂಜಿ ಅನುಕೂಲ ಮಲ್ತು ಕೊರಡು ಒಂದು ಅಂಚನೆ ಅವೇ ಪ್ರಕಾರವಾದ ದೈವಸ್ಥಾನಗಳ ಎದುರಿಗೆ ಜಾಗದ ಇಂದು ಅನುಕೂಲ ಮಲ್ತು ಕೊರ್ಪಣ ನಿರ್ಧಾರ ಆಂಡು ಅವೇ ಪ್ರಕಾರವಾದ ಎಂಕಡ ಈ ಟ್ರಸ್ಟ್ ಇತ್ತನ ಟ್ರಸ್ಟ್ ಹಿಡಿದು ದೈವಸ್ಥಾನದಿಂದ ಕೊಂಜಿ ದೇವಸ್ಥಾನದ ಆಡಳಿತ ಸಮಿತಿಯಿಂದ ಮಲ್ತದ್ದು ಐಕ ದೇವಸ್ಥಾನದ ಪೂರ್ಣ ಹೊಣೆ ಅಗ್ಲಿಗೆ ಬಿಡ್ಪಣ ನಿರ್ಧಾರ ಆಂಡು ಐನ ಪ್ರಕಾರವಾದ ಅಗ್ಲಿತ್ತು ದೇವಸ್ಥಾನದ ಇಂದೇನು ಆಡಳಿತ ಸಮಿತಿಗಳು ನಡಪೊಂದುಲ್ಲೇರು ಅಂಚನೆ ದೇವಸ್ಥಾನದಿಂದೇನು ಟ್ರಸ್ಟ್ದಾಗಲು ಇದು ಮಲ್ತೋಲೇರು ಇತ್ತೆ ಟ್ರಸ್ಟ್ಲ ಆಡಳಿತ ಸಮಿತಿ ಸೇರೊಂದು ಎಂಕಲ್ಲ ದೇವಸ್ಥಾನದ ಪೂರ ಕಾರ್ಯಕ್ರಮ ನಡಪೊಂದಿಲ್ಲ ಅಂಚನೆ ಎಂಕು ಎನ್ನ ಒಂಜಿ ಅನುಭವದ ಪ್ರಕಾರ ಮೂಲು ಅನ್ನಪೂರ್ಣೇಶ್ವರಿ ಅಮ್ಮನವರು ಅವೇ ಅಂಚನೆ ಜಾರಂದಾಯ ಐವರು ಸತ್ಯಲು ಎಂಚೋ ಇಂದು ಪಂಡ ಎಂಕಲ್ನ ಒವೇ ಒಂಜಿ ಕಷ್ಟ ಕಾರ್ಪಣ್ಯ ಎತ್ತುಂಡ್ಲ ಬತ್ತದ ಜಾರಂದಾಯಡ ಒಂಜಿ ಅಮ್ಮಡ ಕೈ ಮುಗಿತು ಮೂಲು ಬತ್ತ ಒಂಜಿ ಪ್ರಾರ್ಥನೆ ಮಲ್ತನಾಂಡು ಅವು ಬೊಲ್ಪುಗು ಪ್ರಾರ್ಥನೆ ಮಲ್ತಂಡ ಬಯ್ಯತೊಲೆ ಐಕ ದಾದಾನ್ಲ ಒಂಜಿ ಎಂಕಲೆಗೆ ನಿರ್ಧಾರ ತಿಕ್ಕೇದುಂಡು ಅಂಚಿನ ಒಂಜಿ ಕಲೆಕಾರಣಿಕ ಇಂದು ಎನ್ನ ಸ್ವಂತ ಅನುಭವ ಬತ್ತನೇನು ಮನ್ಪುಣೆ ನಾನು ಎಂಕಲಿಗೆ ಮೂಲು ಒವ್ವೇ ಬೇಲೆ ಮಲ್ಪುಣ ಕಾವಾಡು ಒವ್ವೇ ನಿರ್ಧಾರಕ್ಕೆ ತೊನ್ನಾವಾಡು ಕೆಲವೊಂಜಿ ಎಂಕಲ್ ನೂಲೆ ಅಡಚಣೆಲ್ ಬತ್ತ ಇತ್ತಂಡು ಆ ಪೊರ್ತುಡು ಬತ್ತು ಮೂಲ ಒಂಜಿ ಕೈ ಮುಗಿದು ನಟ್ಟುಂಡ ಐನ ಐಕ ಆಪುಣ ಒಂಜಿ ಸೊಲ್ಯೂಷನ್ ನಿರ್ಧಾರನು ಎಂಕಲೆ ಇಮಿಡಿಯೇಟ್ ತಿಕ್ಕೇತುಂಡು ಅಂಡ ಒಂಜಿ ಬೊಲ್ಪುಗೆ ಇಂದು ಮಾಲ್ತನ ಬಯ್ಯದುಲ ಐಕ ಇನ್ನು ಸರಿಯಾದ ಒಂಜಿ ನಿರ್ಧಾರ ತಿಕ್ಕೊಂಡು ಅಂಚಿನ ಒಂಜಿ ಇಂದು ಆವೊಂದಿತ್ತಂಡು ಅಂಚನೆ ಮೂಲು ಈ ದೇವಸ್ಥಾನ ಅಭಿವೃದ್ಧಿ ಆಯ್ನ ಹಿಡ್ತಕ್ಕ ಮೂಲಿತ್ತನ ಇಂಡಸ್ಟ್ರಿಲ್ ಪೂರ ಮಸ್ತ್ ಇಂಪ್ರೂವ್ ಆಂಡು ದಾದ ಪಂಡ ಯಾನು ಫಸ್ಟ್ಗೆ ಮೂಲು ಬಣ್ಣಾಗ ಎಂಕಲ್ನ ಇಂಡಸ್ಟ್ರಿದಾಗ್ಲು ಕೆಲವು ಪಣಪೇದರು ದಾದ ಮರ ಅವಳು ಒಂಜಿ ಆ ರೋಡ್ ಉಂಡತೆ ಒಂಜಿ ಪೂರ ಇಂಡಸ್ಟ್ರಿಲ್ ಪೂರ ಒಂಜಿ ಥರ ಜೀವ ಕಾಲೇಜ್ ಜನ ಲೆಕ್ಕ ಅಂದು ಪಣೊಂದಿತ್ತೇರು ಅಂಚನೆ ಅವು ಅಂಚನೆ ಇತ್ತಲ್ಲ ಅವಾಗಲ್ಲ ತೂನಾಗ ಒಂಜಿ ಒಂಜಿ ಇಂಡಸ್ಟ್ರಿಲ ಜೀವ ಕಾಲೇಜ್ ಜನ ಲೆಕ್ಕ ತೋಜಂದು ಇತ್ತಂಡು ಅಂಡ ಇಂಡಸ್ಟ್ರಿ ಇತ್ತಂಡು ಅಂಡ ಒಂಜಿ ಓಪನ್ ಜನ ಲೆಕ್ಕ ತೋಜಂದು ಇತ್ತಂಡು ಅಂಚನೆ ಈ ದೇವಸ್ಥಾನ ಅಭಿವೃದ್ಧಿ ಆಯ್ನ ಹಿಡ್ದಕ್ಕ ಮುಲ್ತ ಇಂಡಸ್ಟ್ರಿಲ್ ಪೂರ ಮಸ್ತ್ ಬೆಳಗ್ಗೆ ಅವೇ ಅತ್ತಂದೆ ಹೊಸ ಇಂಡಸ್ಟ್ರಿಲ್ ಬೈದ ಎಂಚ ಸಯ್ಯರಾಯನ ಮರ ಎಂಚ ಚಿಗುರುಂಡ ಅಂಚನೆ ಪೂರ ಇಂಡಸ್ಟ್ರಿಲ ಚಿಗುರು ಅಂತುಲ್ಲ ಮೂಲು ಅಂಚನೆ ಕೆಲವು ಎಂಕಲ ಈ ಫಸ್ಟ್ ಹಿಡ್ದು ದೇವಸ್ಥಾನದ ವಿಷಯ ಇಟ್ಟು ಎಂಕಲ ಮಸ್ತ್ ಫ್ಯಾಕ್ಟ್ರಿಗೆ ಪೋಯ ಫ್ಯಾಕ್ಟ್ರಿಲೆಗ್ ವಿಸಿಟ್ ಕೊರಿಯ ಅಂಡ ಎಂಕಲೆಗ್ ದಾನಿಲಗ್ಲಾಡೆ ಪೂರ ಪೋಯ ಕೆಲವು ಕಡೆ ಪೋನಾಗ ಪನ್ಪೇದಿರು ನಿಗ್ಲೆಗೆ ಅವು ದುಂಬೆ ಗೊತ್ತು ಜಂಡ ನಿಗ್ಲು ಇಂಡಸ್ಟ್ರಿ ಬರೋ ದುಂಬೆ ನಿಗ್ಲೆ ಗೊತ್ತು ಜನ ಪನ್ಪುಣ ಅಂಚಿನ ವಿಷಯ ಎಲ್ಲ ಬರ್ತಂಡು ನಿಗ್ಲು ಇತ್ತೆ ದಾಯ ಬರ್ಪಾರು ನಿಗ್ಲೆ ಅವು ದುಂಬೆ ಗೊತ್ತು ಜನ ಅಂದ್ ಪನ್ಪುಣ ವಿಚಾರ ಬರ್ಪೇದನು ಅಂಚ ಪನ್ನಾಗಲು ದಾದಾಂಡ್ ಬಂಡ ಎಂಕಲ್ ಅಪ್ಪಗ ದಾಲ ಮನಿಪಂದು ಎಂಕಲ್ ಬೈದ ಅಂಡ್ ಅವೇ ಜನಕ್ಕೂ ವಾಪಸ್ ಬತ್ತು ಮೂಲು ಶರಣಾತ್ ಮುಲ್ತ ಕಲೆಕಾರಣಿಕನ ಇಂದು ಮಲ್ತದ ಅಗ್ಲು ಅಭಿವೃದ್ಧಿ ಆಯ್ನವಲ್ಲ ಎಂಕಲ್ಲ ಮಸ್ತ್ ತೂತ ಕುಡುಮೂರು ಗ್ರಾಮ ಪಂಪಿನ ಇಲ್ಯ ಆಂಡ ಕುಡುಮೂರು ಗ್ರಾಮ ಇಲ್ಯ ಅಂಡಲ್ಲ ಈ ಕುಡುಮೂರದ ನಡುಗಿರಿತ ಐವರು ಸತ್ಯಲ್ನ ಕಲೆಕಾರ್ಣಿಕ ಪಾಡಿ ಮಲ್ಲೆಗೆ ಅಂಚ ಆಕಲ್ನ ಕಲೆಕಾರ್ಣಿಕ ಇಂಚ ಪಂಡ ದುಮ್ಮು ಕುಡುಮೂರು ಗ್ರಾಮಡು ಒಂಜಿ 30 ಇಲ್ಲಿತ್ತಿನ
ಸುಮಾರು ಸಾಧಾರಣ 10 ವರ್ಷದ ಪಿರಾವು 30 ಇಲ್ಲದಕ್ಕಲ್ಲ ಸಾಗುವಳಿ ಮಲ್ತೆ ಕೃಷಿ ಮಲ್ತೆ ಅಂತೀನಿ ಇಂಚ ಬಂಡ ಇಂದೆ ಈ ಏರಿಯುಡಿ ಒರಿಯಾಗಿ ಅಂಚಿಂಚಿ ಪಟದ ಪಾಡ ಅಂತೀವಿ ಪಂಡ ಬೇಲೆ ದುಂಬು ಕಾಸು ಕೊಡ್ದು ಸಂಬಳ ಕೊಡ್ದು ಇಜ್ಜಿ ಇದು ದುಂಬು ಪಣ ಒರಿಯಾವರಿ ಪಗರ ಹೋಗ್ಬಿನಿ ಅಂಚ ಎಂಕಲ್ನೈತೆ ಇಲ್ಲದೆ ಕುಡೋರಿ ಇಲ್ಲದೆ ಕುಡಂಜಿ ಇಲ್ಲದೆ ಕುಡ ಅಂಚ ಒಂಜಿ ಪಂಗಡ ಮಲ್ತದೆ ಆ ಬೇಲೆ ಮಲ್ತು ಅಂತ ಸಾಗುವಲ್ದೆ ಬೇಲೆ ಮಲ್ತು ಅಂತಿಲ್ಲ ಕಣಿ ಕುಡುಂಬರು ನಡಿಗಿರಿಟ್ಟುಂಡತಿ ನೇಮಲ ಅಂತು ವರ್ಷ ಅಪ್ಪ ಪುರ ಹಿರಿಯರನ ಕಾಲೋಡು ಅಜ್ಜರ್ನ ಕಾಲೋಡು ದಿಂಚಿಲ್ಲ ಅವು ನೇಮ ಅಂತು ಎಂಕುಲು ಇಲ್ಲೆತ್ತಿ ಆ 4ನೇ ಕ್ಲಾಸ್ ಇಡಲ್ಲಪ್ಪ ಅಂಚ ಅಜ್ಜರ್ನಕಲು ನೇಮಗು ಹೋದು ಅಪ್ಪ ಆಕಲ್ನ ಜವಣದಿಗೆ ಆಕಲು ನೇಮ ಮಲ್ತಂದು ಇಂಚ ಬಂಡ ಅವಳು ಇತ್ತ ನಮ್ಮ ಇಲ್ಲಲ್ಲ ಸಾಗೋಲ್ದು ಇಲ್ಲಲ್ಲ ಪ್ರತಿಯೊಂದು ಇಲ್ಲಲ್ಲ ಆಕಲ್ನ ಇಲ್ಲಲ್ಲಿ ಒಂದು ಸಾಗೋಲಿ ಅಂಡ ಅರಿಕೊನೋಡೈ ಬೊಕ್ಕ ತಾರೆ ಎತ್ತಿನೈ ತಾರೈ ಬೊಂಡ ಕೊನೋಡು ಕಂಗ್ ಇತ್ತಿನೈ ಪಿಂಗಾರ ಕೊರೋಡು ಬೊಕ್ಕ ಎಂಜಿನ ಪಡ್ಡ ಪಿಂಗಾರ ಎತ್ತಿ ಬೊಕ್ಕ ಮಡಲ್ನ ಪತ ಉಂಪೋಟಾಡು ಬಾರೆ ಎತ್ತಿನೈ ಬಾರದ ಕೈ ಇಲ್ಲ ಬೊಕ್ಕ ಬಾರದ ಬಂಬು ಇಂದು ಪೂರ ಇರೆಗಿ 4 ದಿಂತ ಒಂಜಿ ದಿಂತ ಬಂಡಾರೆ ಎರ್ರೆ ರಡ್ನೆ ತಾಣಿ ಜಿಮಾದಿ ಬಂಟನ ನಡುತ್ತಾಣಿ ಜಾರಂದೆಯ ಬಂಟನ ಮೂಜಿರತ್ತಾಯ ಕಡಕಂದಾಯ ಪಿಲ್ಚಂಡಿನ ನೇಮ ಇನ್ನು ಈತ ನಲ್ಲೆ ಗುತ್ತದ ಬೋಸ್ ಶೆಟ್ರ ಆಡಿ ಕೊಂಬಳ ಚೀಲದ ಕಾಂತನ ಶೆಟ್ರ ಆಡು ಅತ್ತು ಬಾಕಿ ಮಾರದ ನಾಗಣ್ಣ ಶೆಟ್ರ ಆಡು ಅತ್ತು ಪಡಬಡದ ಸಂಜೆ ಶೆಟ್ರ ಆಡು ಅತ್ತು ತೀರ್ಥ ಮೀನ ಕರಿ ಆಡು ಮಿತ್ತ ಮೀನ ಕರಿ ಆಡು ಅತ್ತು ಮೇಗಿನ ಮನೆ ಆಡು ಅಂಚ ಜಾಗದಕ್ಕಲು ಪೂರ ಇತ್ತೀರು ಪೂರ ಇರಲ್ಲ ಆಕಲ ಒಟ್ಟಿಗೂ ಕೃಷಿಕ ಕಾರ್ಮಿಕರಿಲ್ಲ ಬೇಲೆ ಮಲ್ಪಣಕ ಇಂಕುಲ್ಲ ಉಲ್ಲ ಅಂತ ಪಂಡದಿ 4 ದಿಂತ ಫಂಕ್ಷನ್ ಇರೆಗೆ ಆಕಲು ಅಂಬೆ ಆಡಿಪುಣಾಡು ಪಾತಿನ ಅಂಗನೋಗು ಐದು ಪಕ್ಕ ಇರೆಗೆ ಕೊಡಿಯಡಿಗೆ ಗಜಗಂಬ ಏರವಣ 4 ಅವಳ ಮಾತೆಲ್ಲ ಸೇರಿದು ಗಜಗಂಬ ಏರಾದಿ ಕೊಡಿಯಡಿ ಏರಾದಿ ಕೊಡಿಯಡಿ ಐಕ ಆವಡು ದೈವವು ಮಡಲ್ ಐಕೆ ದೊಂಪು ಅಕಲಕಲ ಇಲ್ಲಡೆ ಮಡಲ್ ಪತಂಪೋಡು ಮಡಲ್ ಪತಂಪೋದು ದೊಂಪ ಮಲ್ಪೋಡು ಅಕುಲಿ ದೊಂಪ ಮಲ್ಪು ಬೊಕ್ಕ ಪೊಳ್ಳೆರ್ನ ಯಜಮಾನ ಎತ್ತೋಡು 6 ಪುಸ್ತಕಡು ಬರೆಯೊಂದು ಮಸ್ತಕೊಡೆ 4 ದಿಂತಲ 6 ಫಂಕ್ಷನ್ ಮಲ್ತೊಂತೀರಿ ಒಣಸಿ ಅನ್ನ ಸಂತರ್ಪಣೆ ಇಜ್ಜಿ ಏರ್ನಲ ಹೊಟೇಲಿಜ್ಜಿ ಚಾ ಕಾಫಿ ಇಜ್ಜಿ ಇದೇ ಪಂಡೆ ಆಣಿ ಪಂಡೆ ಕಂಡದ ಪುಣ್ಯಟಿ ಪೋಡು ನಡುಗಿರಿಕೆ ಕಂಡದ ಪುಣ್ಯಟಿ ಪೋದು ಅನ್ನಗ ಅವಳು ಸಹ ಅದಾನ ಪೂರ ತಯಾರು ಮಲ್ತದೆ ರಡ್ಡು ಇಲ್ಲಡೆ ಅಕಲಕಲ ಇಲ್ಲಡೆ ಒಣಸು ಮಲ್ಪರೆ ದುಂಬು ಇರಿಗೆ ಇತ್ತೆಂಡು ಇರಿಗೆ ಅನ್ನ ಸಂತರ್ಪಣೆ ಉಂಡು ಮಾತ ಉಳ್ಳುಂಡು ಡೊನೇಷನ್ ಪೂರ ಕೊರ್ಪಿರತ್ತೆ ಅಪ್ಪಗದ ದಾಲ ಇಜ್ಜಿ ಬಂಡ ದಾಲ ಅಕಲ್ನ ಇಲ್ಲಳಿ ಅಕುಲು ಬರ್ತದೆ ಒಣಸು ಮಲ್ಪೋಡು ಆ ಈಶ್ವರ ಶೆಟ್ಟಿ ಮುಗೈ ಇರ್ದು ಅರ್ನೆ ಇಲ್ಲಲ್ಲಿ ಒಣಸು ಮಲ್ತದೆ ಪೋನಾಗ ಒಂದು ಸತ್ಯ ಕತೆ 6 ಪಂತಿನ ಅರೆಗೆ 101 ವರ್ಷ ಆಯುಷ್ ಎತ್ತಂಡಿ 101 ವರ್ಷ ಬದುಕಿ ಇತ್ತಿಯದು ಬೊಕ್ಕ 6 ದೇವರನ ಪಾದ ಸೇರಿಯದು 6 ಎಂಕಲ್ಲ ಜಗಳ್ಳಿ ಕುಲ್ದು ಪಂತಿನ ಪಾತ್ರ ಒಂದು ಯಾಪಲ ಎಂಕಲಿಗೆ ನೆನ್ಪುಂಡು 4ನೇ ಕ್ಲಾಸ್ ಇತ್ತಿನಾಯಿ 6 ಇಂಜಿನ ಬಂಡಿಯದು ಬಂಡ ನಿಜ ಜೀವನೋಡು ಅರೆಗೆ ದೈವ ಪ್ರತ್ಯಶಾತಿನಿ ಬಂಡ ರಡ್ಡು ದೈವ ಬಂಡ ಅರೆಗೆ 6 ಯಾಪಲ ಬಣ ಉಂತೆ ನುನಿ ಎಂಕಿ ಯಾನು ನಂಬಿನಿ ಕೊಂಜಿ ಇಂಬಿ ತಿಕ್ಕಂಡಿ ಎಂಕಿ ಈ ಜನ್ಮ ಸಾರ್ಥಕ ಅಂಡಾರು ಇಂದು ಜಗಲ್ಡು ಬಂತಿನ ಈಶ್ವರ ಶೆಟ್ಟಿ ಇಂದು ದೇ ಪಂಡ 6 ಒಣಸು ಮಲ್ತದೆ ಇಡೀ ಒಣಸು ಮಲ್ತದೆ ಆನಗ ದುಂಬು ಗಗ್ಗರ ದೀಪಿನ ಲೇಟ್ 11 ಗಂಟೆಗೆ ಕೊಡಿ ಒಂದು ಕಾಣೆ ನುಡಿಗಟ್ಟ ಹಾಪಿನಿ ಪಿರಿಯುನು 11 ಗಂಟೆಗೆ ಗಗ್ಗರ ದೀಪಿನ 1 ಗಂಟೆದ ಹೊರ್ತಾನಗ ಈಶ್ವರ ಶೆಟ್ಟಿ ಕಟ್ಟಬುಣ್ಣಿಟ್ಟಿನ ಅರ್ಥ ಪೋನಗ ಇರ್ನ ಮಾಡ್ಲದ ಕಟ್ಲ ಇತ್ತೆಲ್ಲ ಉಂಡು ಮಾಡ್ಲದ ಕಟ್ಟಡಿ ಮೇರೆಗೆ ಇಂಚ ತೀರ್ಥ ತೂವೊಂದು ಪೋನಗ ಗಗ್ಗರದ ಶಬ್ದ ಕೇಳಿಗೆ ಮಿತ್ತು ತುಯ್ಯರಿಗೆ ಮಿತ್ತು ತೂನಾಗ ರಡ್ಡು ದೆಯ್ಯೋಳು ಜೀಟಿಗೆ ಪತ ನೂಂತದು ಅವು ರೋಮ ಸರ್ತಾಪಣ 6 ಪಂತಿನಂದು ಸತ್ಯ ಕತೆ ರೋಮ ಸರ್ತ ಮಿತ್ತು ಇಂಚ ತುಯ್ಯರಿಗೆ ತೂಣಗ ಯಾ ನಿನ್ನ ಚಾಕಿರಿ ಮಲ್ಪುಣೆ ಯಾ ಮುಗತ ನಿನ್ನ ಬೇಲೆ ಮಲ್ಪುಣೆ ಕೈ ಮುಗಿದ ನಾನು ಅವರಿಗೆ ಇಂದು ಅಣಿಗೆ ಹೋದ ಒಂಜಿ ಒಂದು ತರ ಒಂಜಿ ಸ್ಟೆಪ್ ದುಂಬಿದಿಗರಿಗೆ ಇಂದು ಮಾಯ ಮುಲ್ಪ ಚಾವಡಿ ಬೊಕ್ಕ ಸಾನ ನಿರ್ಮಾಣ ಆತಿನ ಪಿರೌಡ್ಲ ಒಂಜಾತ ಕಥೆಕುಲುಂಡು ರಾಶಿ ಪವಾಡುಲುಂಡು ಇತ್ತೆ ಬಾರಿ ಪೊರ್ಲುದ ಚಾವಡಿ ಅಂಚನೆ ಸಾನ ನಿರ್ಮಾಣ ಆತನು ಅಂಚನೆ ಒಯ್ಪು ಬಂಡಿಲ ಆತನು ಲಕ್ಷ ಮೌಲ್ಯದ ಬಂಡಿಲ್ನ ಜಾರಂದಾಯೆ ಒರಿಯೊರಿಯನ್ನು ಪೆಜಿದು ಅಕಲ ಕೈಟ್ ತನ್ನ ಸೇವೆದ ರೂಪುಡು ಸ್ವೀಕಾರ ಮಲ್ತೊಂದಿನ ಮುಲ್ಪದ ಕುಡೊಂಜಿ ಇತಿಹಾಸ ಮುಲ್ಪ ನಿಲಯತಿನ ಧರ್ಮದೇವ ಜಾರಂದಾಯ ಬೊಕ್ಕ ಪರಿವಾರ ಶಕ್ತಿಲ್ನ ಮೈಮೆ ಮಸ್ತು ಉಂಡು ಭಕ್ತಿಡು ನಂಬಿನ ಕಲೆನ ಬಾರಿ ಎಡ್ಡೆ ಮಲ್ದೆರು ಅಂಚನೆ ಆಂಕಾರ ತೋಜದಿನ ಕಲೆನು ನೆಲಪತ್ತಾದಿನ ಕಥೆಲ ಮೂಲು ಸುಮಾರು ಉಂಡು ಅವು ಕೋಟಿ ಕಟ್ಲದ ಬೇರ ಮಲ್ದಿನ ಮಲಮಲ್ಲ ಸಂಸ್ಥೆಲೆಲ್ಲ ಈ ಜಾರಂದಾಯಿ ಬಿಡ್ತುಜೆ ಅಕಲೆನು ಈ ಜಾಗಗೆ ಬರಿ ಮಲ್ಪಾದು ಮಾಪು ನಟ್ಟಾದಿನ ಕಥೆಲ ಉಂಡು ಈ ಕ್ಷೇತ್ರದ ಕಥೆ ಪನರೆ ಪೋಣುಂದಾಂಡ ಖಂಡಿತವಾದ್ಲ ಅರ್ಧ 1 ಗಂಟೆಡು ಮುಗಿಯುವನವತ್ತು ಚುಟುಕುಡು ಮುಲ್ಪದ ಆ ಪವಾಡಲೆನು ಇಸ್ಮೇಲೆನು ಪಂಡ ಮುಲ್ಪದ ಕಥೆನು ಮುಲ್ಪ ಅನುಭವಾತಿನಂಚಿತ್ತಿನ ಆ ಜನಕಲ್ನ ಭಕ್ತರನ ಬಾಯಿಡಿಕೆ ಎನ್ನಗ ನಮ್ಮ ಮೇಯಿ
ಊರವಲ್ಗು ಕೊಕ್ಕೇರುನು ಬಾಯ್ಡು ಸೊರಪಿದಂಡು ಎಲ್ಲ ಕಟ್ಟ